मनोजवं मारुततुल्यवेगं जितेन्द्रियं बुद्धिमतां वरिष्ठं वातात्मजं वानरयुद्धमुख्यं श्रीरामदूतं शिरसा नमामि। बुद्धिर्बलं यशोधैर्यं निर्भयत्वमरोगता अजाड्यं वाक्पटुत्वं च हनुमान् स्मरणे भवेत्।
ಧನು KL14 ಏರ್ಲ ಇಜ್ಜಿರು ಈಗ ಉಂಟೆ ಬಲೆ ಬಲೆ ಬಿರಿಯಾನಿ ಉಂಡು ಬಲೆ. ಓ ಮ್ಯೂಟ್, ಸಾರಿ ಸಾರಿ, ಚಿರ್ಪಿದೆ ಬದಿತ್ತೆ. ಬಾಯಿ ಬನ್ನೊಂದುಲ್ಲೆರ್. ಓ ಧನು ಅವರೇ, ಧನು ಅವರೇ ಇದ್ದೀರಾ? ಇದ್ರೆ ಕಮೆಂಟ್ ಮಾಡಿ, ಮೆಸೇಜ್ ಮಾಡಿ. ಧನು ಅವ್ರು ಇದ್ದೀರಾ? ಆನಂದ್ ಪಟೀಲ್, ಹಾಯ್ ಹಾಯ್ ಆನಂದ್ ಅವರೇ, ವೆಲ್ಕಮ್ ಟು ಮೈ ಲೈವ್. ಗುಡ್ ಈವ್ನಿಂಗ್ ಆನಂದ್ ಪಟೀಲ್ ಅವರೇ. ಕನ್ನಡ ಬರ್ತದಾ? ಧನು ಅವ್ರು ಇದ್ದೀರಾ? ಇದ್ರೆ ಕಮೆಂಟ್ ಮಾಡಿ.
ಹೊರಳು ಹವ ಸೂರ್ಯನ ಕಡೆಗೆ ನಮ್ಮ ದಾರಿ ಹರಿಚಂದ್ರನ ಕಡೆಗೆ ಹೂವು ಹೊರಳು ಹವ ಸೂರ್ಯನ ಕಡೆಗೆ.
Hi Disogesis, welcome to my live Disogesis. Disogesis ಕಾಫಿ ಪರಿಯಾರೆ, ಚಾ ಪರಿಯಾರೆ, ದಾದ ಪರಿಯಾರೆ, ಶೀಲಾ ಕುಮಾರ್ ಫುಡ್ ಬ್ಲಾಗ್ಸ್ ಸಿಸ್ ಲೈವಿಗೆ ಬನ್ನಿ ಅಂತ ಹೇಳ್ತಾ ಇದ್ದಾರೆ. ಎಷ್ಟು ಗಂಟೆಗೆ ನಿಮ್ದು ಲೈವ್ ಶೀಲಾ? 8 PM ಇವತ್ತುಂಟಾ? ಇವತ್ತು ಸಂಡೇ ಅಲ್ಲ, ಲೈವ್ ಉಂಟಾ ಇವತ್ತು? Disogesis போயரா? ನೀನು ಓಲ್ ಇತ್ತಾರಕ್ಕ ಯಾನ್ ಮೂಲೆ ಇತ್ತೆ ಸಿಸ್ ಚೂರು ಮಾಗೆ ಪಾತೆರ್ರೆ ಚಾರ ಪಾತೆರದು ಮ್ಯೂಟ್ ಮಾಡಿ ಪಾತೆರದು ಇತ್ತೀನಿ ಆಡೆ ಕಾಫಿ ಆಂಡೆ ಇಜ್ಜಿ ಚಾಯ ಕಡ ಅದನ್ನ ಪರ್ದು ಚಾಯ ಕಡ ಪರ್ತೆ ಬಕ ದಾದ ವಿಶೇಷ ಏನಿ ದಾದ ಸ್ಪೆಷಲ್ ಏನಿ ಇರೇಗ ಮಧ್ಯಾಹ್ನ? ಅಂದೆ ಇತ್ತೆ ವನಸಾಯಿನೇ. ಓಕೆ ಓಕೆ ದಾದಿ ಸ್ಪೆಷಲ್ ಮಲ್ದಾರ್ ವನಸ್ ನಾನೇ ಲೇಟಿ ಡಿಸೋಜಸಿಸ್ ಹೌದಾನೆ. ಓಮದ ಫಲದೆ ಇಷ್ಟನಾ? ಓಮದ ಫಲದ ಇಷ್ಟ ನೀರೀಗ? ಶೀಲಾ ಮ್ಯಾಮ್ ಇದ್ದೀರಾ? ಶೀಲಾ ಮ್ಯಾಮ್ ಇದ್ದೀರಾ? ಸಿಂಪಲ್ ಸಂಡೇ ಅತ್ತೆ ಅಂಚ ಅಂದೆ ಎಡ್ಡೆ ಹಾಪುಂಡು ವನಸಿಗೆ ಎಡ್ಡೆ ಹಾಪುಣದೆ ಓಮದ ಫಲದೆ ಇಲ್ಲ ತಿನ್ಪೇರೆ ಮಾತೆಲ್ಲ ಸಿಂಪಲ್ ಸಂಡೇ ಅತ್ತೆ ಅಂಚ ಪನದುಲ್ಲೇರು ಜೋಕ್ಲಿಗ್ ಶೀತ ಲೂಸ್ ಮೋಷನ್ ಅಂಚ ಓ ಅಂಚನೆ ಎಡ್ಡೆ ಎಡ್ಡೆವು ಓಮದ ಜೋಕುಲು ತಿನ್ಪೇರೆ ತಿಂಡ ಓಕೆ ಜೋಕುಲು ತಿನ್ಪೇರು ಕೊಡಿ ಕೊಡಿ ಅದು ಅನ್ಪೆ ಬಲೊಂದುಲ್ಲೇರು ಎಂಕ್ಲಗ್ ಜಪ್ಪುಜಿ ಓಮದಲ ಮರ ಜಪ್ಪುಜಿ ಮೂಲ ಜಪ್ಪು ಜಕ್ಲಿ ಎಂಕಿಷ್ಟ ಅಂದೆ ಎಂಗ್ಲಿ ಪೆದ್ಮೇದಿ ಉಪ್ಪುನಗ ಮಲ್ಪೇರು ಐದು ಪಕ್ಕ ಬಿಲ್ಕುಲ್ ಮಲ್ಪಜೀರು ಪೆದ್ಮೇದಿ ಪುರ ತಿಂದು ಸಾಕತ್ತ ನಾವು ಓಮದ ಫಲದೆ ಅಪ್ಪಗ ಮಸ್ತ್ ಮಲ್ತಿಪ್ಪಿನತೆ ಅವೇನೆ ಕೊರ್ಪಿನತೆ ಓಮದ ಫಲದೇನೆ ಪೆದ್ಮೆದಿನಕ್ಲೇಗ ಅಂಚೆ ಎಂಕಾ ತೊಂದ ಆಪುಜವು ಅಪ್ಪಗ ಉಂಡ್ರೆ ಎಡ್ಡೆ ಯಾವ್ದಿತ್ತನ ಅವೇ ನೋಡತ್ತೆ ಅಂಚ ಎಂಕ್ಲೆ ನೀ ವೆಜ್ ರಾಕ್ ಅವ್ರು ಬಂದ್ರು. ಹಾಯ್ ರಾಕ್, ವೆಲ್ಕಮ್ ಟು ಮೈ ಲೈವ್. ಎಂಗಲ ಜೋಕುಲಿ ஒரு 2 ದಿನ ವೆಜ್ ಇತ್ತನತೆ ಕೋರಿ ಚಿಲ್ಲಿ ವೆಜ್ ಬೊರ್ಚಿಗೆ ಅಪಗ ತಿಂಡೆ ಬೊರ್ಚಿ ಇತ್ತೆ ಬೋಡು ಪಂಡು ಅಂದಂದ ಅಪಗ ತಿಂಡ್ರೆ ಆಪುಜಿ ಇತ್ತೆ ಅವಾಗ ಬೊರ್ಚಿಂದ ಆಪುಂಡು ಇತ್ತೆ ಬೋಡು ಪಂದ್ ಆಪುಂಡು ಅಂದ್ ಅವಂದ್ ಮಾತ್ರ ಅಪಗಲ ಒಂಜಿ ದಿ ರಡ್ಡ್ ಇತ್ತೆ ಒಂಜಿ ವರ್ತೆ ಇನಿ ಮಲ್ತನೆ ಎಲ್ಲ ಮುಟ್ಟ ದೀಪೆರತ್ತೆ 2 ದಿನ ಇತ್ತೆ ಕೊರ್ಪೆರತ್ತೆ ಪೆದ್ಮೆದೆಲೆ ಲಾಯ್ಕ್ ಆಪುಂಡು ಉಂಡ್ರೆ ಅವು ಹೆಲ್ತ್ಗೆ ಎಡ್ಡೆ ಅತೆ ಮಸ್ತ್ ಚಿಲ್ಲಿ ಯಾನ್ ಬರೋಡ ವನಸ್ ಬಲೆ ಬಲೆ ಕುಡೋರ ಉಂಡ್ಕ ಬಲೆ ಚಿಲ್ಲಿ ಉಂಡು ಬಲೆ ಎಂಕಿನಿ ಯಾನ್ ವೆಜ್ಜಿನಿ ಜೋಕುಲೆಗ್ ಚಿಲ್ಲಿ ಎನ್ನ ಎಲ್ಲಂಜಿ ಮುಟ್ಟ ನನಂಜಿ ಒಂತೆ ದಿನ ವೆಜ್ ಬಾ ದಾಲ ವನಸ್ ಸೇರುಜಿ ವೆಜ್ ಸತ್
ಊರು ಬರ್ರೆ ಪೇ ಡಿಸೋಜಸಿಸ್ बल्लेर लायक आपण ते कडले बल्ल्यार बल्ल्यार गोवलेट कडले बल्ल्यार आपण लायक आपण ಎಂಕಲ್ಲ ಮಡ ಮುಲ್ಪ ಬ್ರಹ್ಮ ಕಲಶಯೇ ಅಂಚ ಜೋಕುಲೆಲ್ಲ ಅಂಜಿ ಉಡ್ಪೇರ್ಗೆ ಯಾನೊಂಚೂರು ಬೇಗನೆ ಬುಡಿಯ ದೇವಸ್ಥಾನ ಬ್ರಹ್ಮ ಕಲಶ ಅಂಚ ಎಂಗುಲು ಮಲ್ಲಕುಲು ಜೋಕುಲು ಕೇನು ಜೇರಿ ಎಂಚಿನ ಅಂದೆ ಗೊತ್ತಾಪುಜಿ ದೇವಸ್ಥಾನಡು ಜಾತ್ರೆ ಸ್ಟಾರ್ಟ್ ಆಯ್ಕವ ಕಡೆಗೆ ಒನಸು ಕಡಪುರು ಓಲೆಯಿಂದ ಅಡೆಗೆ ಮೂಲು ಬಿಲ್ಕುಲ್ ಅವಾರ್ಡ್ ದೇವಸ್ಥಾನ ಒನಸು ಉಣ್ಪೇರು ಮೂಲು ಬಿಲ್ಕುಲ್ ಉಣ್ಪುಜೆ ನಮ್ಮ ದಾಲ ತರಕಾರಿ ದಾಲ ಮಲ್ತುಕೊಂಡು ತಿನ್ಪುಜ ಏಪ ಊರು ಬರ್ರೆ ಡಿಸೆಂಬರ್ ಬರ್ರಂಡ ಊರುಗು ಅಂದಿಟ್ಟು ಮೇಟ್ ಬರ್ರಂಡ ಊರುಗು ಮಿನಿ ಅಂದನ್ ಸುರತ್ ಕಳ್ಳು ಇದು ಕಂಪ್ಲೀಟ್ ಆಗೋದು ಬರ್ತನೆ WH ಡಿಸೋಜಸಿಸ್ ಜುಲೈ ಬರ್ಪಾರಾ ಓಕೆ ಓಕೆ ಇದೀಗ ಏತು ಜೋಕುಲು ಡಿಸೋಜಸಿಸ್ ಅವಳು ಆಸರೆ ಪಂಡು ಉಂಡತೆ ಹಿಂಗ್ ಗೊತ್ತುಜ್ಜಿ ಅವೋಲು ಆಸರೆ ಪಂಡದ ಅದೇ ಅಂದೆ ಆತ ಜಾ ಎಂಕಲ್ನ ಒಂದು 2 ಡಿಜಿಟ್ ಇತ್ತೆ 3 ಡಿಜಿಟ್ ಬತ್ತೀನಿ ಖಾಲಿ ಇತ್ತೆ ಡೈಟ್ ಇತ್ತೆ 2 ಡೇ ಇತ್ತೆ ಸ್ಟಾರ್ಟ್ ಆಪಿನ್ 3 ಡಿಜಿಟ್ ಒರ್ತಿ ಮಗಲ ಮಲ್ಲೊಲ್ಲಲೆ ಮಗಲು ಎಲ್ಯಾನ ಬಾರಿ ಬಂಗತಿ ಲೈವ್ ಮಾಡ್ಕೊಂಡು ಮಂಡ ಏತು ಸಾಗು ನೀಜ್ ಆಪಿ ನೀಜಿ ಏಪ ಆವೇರ್ ನಿಂಗೆ ಗೊತ್ತಾಪಿಚ್ಚು ಬಾರ್ರೆ ವೀಡಿಯೋ ಅಂಜಿ ಪೋ ಬಲ್ತನಲ್ಲ ವೀಡಿಯೋಲ ಬಲಿಪುಚ್ಚಿ ನಾಯಿ ಪುಚ್ಚೆ ಪೂರ ಸಾಂಗ್ವೇರ ಆಸರೆ ಅಂದ್ ಗೊತ್ತಾನ ಅಂದಂದು ನಾಯಿ ಪುಚ್ಚೆ ಪೂರ ಸಾಂಗ್ವೇರ ಅಂದಂದು ಆಸರೆ ಅವು ಗೊತ್ತುಂಡಿ ಈಗ ಅಲ್ಪ ನೆನಿಕಲ್ನ 10th ಆಂಡಕ್ಕ 10th ಆಂಡೆ ಎನ್ನ ಮಗಿರಾನ 10th ಇಚ್ಚಿ 2 ಡಿಜಿಟ್ 2 100 ಇತ್ತೆ 100 ಖಾಲಿ ಅತ್ತು ಅಕ್ಕ ಓಲು ಅವು ಆಪುಜ್ಜಿ ಓ ಎಂಕ್ ಪೋವೆರೆಗೆ ಉಂಡು ಅವಳು ಅಂದೆ ಹೆಂಗ್ ಗೊತ್ತುಜ್ಜಿ ಯಾನ್ ಕೇಂದೆ ಆಸರೆ ಎನಿಮಲ್ ಸಾಂಕು ನಾನು ಮುರಣ ಎಂಕಲ್ನ ಟ್ರಸ್ಟೆಡ್ ಅರೆಗೆ ಸನ್ಮಾನ ಮಲ್ದಿತ್ತೇರು ತೋಜೋಡು ತುಪ್ಪೆ ಹಿರೇಗೆ ತುಪ್ಪೆ ಗೇರಳ ಗೊತ್ತಿತ್ತನ ಕೇನ್ವೆ ಒಲ್ಪ ಅಂದವು ಹಿರೇ ಪೋರಂಡಾಡೆ ದಾನೆ ಇಂಚೆರೆನಾ ಅಂದಿಯೇ ಆತೆಟು ಎಪ್ಪುನು ಬಕ್ಕೇಂದಿನೆ ದಾಲೆಜ್ಜಿ
बघा दादा पुन्हा ते तिथे स्टार्ट आहे ना आते बात मुट्टीन ಮುಟ್ಟು ದಿತ್ತಷ್ಟು ನಾನು ಅದು 5 ದುಂಬು ಪುಣ್ಣನ ಅವ 8 ಜಾಸ್ತಿ ತೋಚ್ ಫೋನ್ಲ ಇಜ್ಜಿ ಗೊತ್ತಾಂಡೆ ದಾಲೆ ವಿಡಿಯೋ ಪುರ ಬಲಿಪು ಜತೆ ಯಾನ್ ಲೈವ್ ಲ 1 ಗಂಟೆ ಬಲ್ಪುನತೆ ಹೆಚ್ಚಿಜ್ಜಿ ಅವ ಯಾನೇರೆ ಕೇಂದ್ ಬನ್ಪ್ಯಾನಿರಿ ಗೊಲ್ಪ ದಾದಂತೆ ಸರ್ ಎನಿಮಲ್ ಟ್ರಸ್ಟ್ ಅವೇ దాని డొనేషన్ కొర్రండి రే ಪುದರ್ ಯಾನ್ಗೆ ಎಂಕ್ ಮೊರ ಎಂಗಲ ಟ್ರಸ್ಟ್ ದೇಟ್ ಮೊಂಕಲ್ ಎಂಗಲ ಮಹಿಳಾ ಸಮಿತಿ ಉಂಡು ಐಟ್ ಒಂದು ಮಲ್ದೇರ್ ತೋಜೋಡು ಸೇವಾ ಚಾರಿಟೇಬಲ್ ಟ್ರಸ್ಟ್ ಬಂದುಂಡು ಐತ ಅಂಡರ್ಡ್ ಮಹಿಳಾ ಸಮಿತಿ ಉಂಡು ಎಂಗಲ ಅವು ಮೇಯ್ನ್ ಸೇವಾ ಚಾರಿಟೇಬಲ್ ಟ್ರಸ್ಟ್ ಬಂದು ಐಟ್ ಆಂಜೋಲ್ಪುರ ಎಂಕ್ಲು ಐತ ಅಂಡರ್ಡ್ ಎಂಕುಲು ಮಹಿಳಾ ಸಮಿತಿ ಇಂದು ಎಂಗಲ ಅಂಚ ಐಟ್ ಮೂರಲ್ಲಿ ಎತ್ತದು ಒಂದು ಮಲ್ದೇರು ಅಗ್ಲೆ ಸನ್ಮಾನದ ಮಲ್ದೇರು ಕೇಳ್ ಅವೇ ಈರಿ ಏತ್ ಸಮಯ ಉಂಡು ವೈಟ್ ಸ್ಟಾರ್ಟ್ ಬಂದು ಯಾನ್ ಏಪ ನವೆಂಬರ್ ಸ್ಟಾರ್ಟ್ ಮಾಡ್ತೀನಿ ಸ್ಟಾರ್ಟ್ ಮಾಡ್ತೀನಿ ನಾನು ಎನ್ನ ಒಂಜಿ ಚಾನಲ್ ಪೋಯಿನತೆ 5 ಪಕ್ಕ ಸ್ಟಾರ್ಟ್ ಮಾಡ್ತೀನಿ ನಾನು ಹಾಯ್ ಡಿಸೋಜಾ ಸಿಸ್ ಪನೊಂದುಲೆ ಉಡುಪಿ ಸಿಸ್ ಹಾಯ್ ಉಡುಪಿ ಸಿಸ್ ವೆಲ್ಕಮ್ ಟು ಮೈ ಲೈವ್ ಎಂಚೊಲ್ಲರು ಚಾ ಪರಿಯರ ತಿಂಡರ ದಾದ ತಿಂಡರು ದಾದ ಪರಿಯರ್ ಪಲ್ಲೆ ಆಂಡ್ ಪಾಪ ನಾಯಿಪೂರ ಸಾಂಕುವೇರು ಆರೈಕ್ ಮೀಟ್ ಹಾಕ ಪಂಡದು ಅಂದಂದು ನಾಯಿ ಅಂದಂದು ಸರ್ಚ್ ಮಲ್ತನ ತಿಕ್ಕುಜೆ ಗೂಗಲ್ಡು ಐತ ಬಗ್ಗೆ ಅದು ಮುಲ್ಪ ಗೊತ್ತುಪ್ಪು ಮಸ್ತ್ ಜನಕ್ಕೆ ಹೆಂಗ್ ಗೊತ್ತು ಯಾನ್ ಮಾತ್ರ ಹೆಚ್ಚು ಓಡಲು ಬಾರಿ ಕಮ್ಮಿ ಬಿದಾಯ ಪುರ ಪೂಪಿನ ನಮ್ಮ ಈತೆ ನಾ ತಲೆ ಸರಿ ಎನಿಮಲ್ ಟ್ರಸ್ಟ್ ಸಾಕ್ಷಿ ಆಕೇನೊಂದುಲ್ಲೇರು ಉಡುಪಿ ಸಿಸ್ ಗೊತ್ತುಂಡೆ ಉಡುಪಿ ಸಿಸ್ ಅವೋಲ್ ಬರ್ಪುಣೊಂದು ಸರಿ ಎನಿಮಲ್ ಟ್ರಸ್ಟ್ ಆಯ್ ಉಡುಪಿ ಸಿಸ್ ನಯನ ಸಿಸ್ಸಾ ಉಡುಪಿ ಸಿಸ್ ಕಂಗಳು ಬಂದನೆ ಹೇಳಿದೆ ಸಾಕ್ಷಿ ಸುನೀಲ್ ಕಾಮತ ಕೇನೊಂದುಲ್ಲೇರು ಸಾಕ್ಷಿ ಗೊತ್ತುಂಡೆ ಇರೆಗ್ ಪಂದ್ ಕೇನೊಂದುಲ್ಲೇರು ಡಿಸೋಜಾ ಸಿಸ್ ಗೊತ್ತುಂಡೆ ಸಿಸ್ ಗೊತ್ತುಂಡು ಗೆರೆಗಲೆ ಅರೆ ಗೊತ್ತುಂಡಿಗೆ ಎಂಕ ಗೊತ್ತಿಜ್ಜಿ ಅರೆ ತಿಕ್ಕೆರೆ ಬರ್ರೆ ಉಂಡಿಗೆ ಉಡುಪಿ ಸಿಸ್ ಅರೆ ತಿಕ್ಕೆರೆ ಬರ್ರೆ ಉಂಡಿಗೆ ಇರೇ ಗೊತ್ತುಂಡೆ என்ன நேம் ஏப்ப சேஞ்ச் ஆயினிடி சோஜா சிஸ் பனொಂದುಲ್ಲೇರು ಅಂದ್ ಉಡುಪಿ ಸಿಸ್ ಏರ್ನ ಪುದರ್ ನಯನ ಅತ್ತತೆ ಅಂದ್ ಪನೊಂದುಲ್ಲೇರು ಅಂದ್ ಕೊಂಕಣಿ ಪಾತೆರ್ ಬೇರಾರು ಅಂದಿಗೆ ಎಲೆ ಮೇರೆ ಗುರ್ತೊಂಡು ಉಡುಪಿ ಸಿಸ್ ಗುರ್ತೊಂಡು ಆಳತೆ ಇರ ಪ್ರಾಬ್ಲಮ್ ಸಾಲ್ವ್ ಆಂಡ್ ಡಿಸೋಜಾ ಸಿಸ್ ತೂಲೆ ಗುರ್ತ ಉಲ್ಲೇರಾರು ಅಲೆ ಗುರ್ತೊಂಡಿಗೆ ಉಡುಪಿ ನಾಯಕ್ ಚಾನಲ್ ಅದು ಫೇಸ್ಬುಕ್ ಕೂಡ ಪನೊಂದುಲ್ಲೇರು ಈರ್ನ ಪುದರ್ ನಯನ ಅತ್ತ ಪಂದ್ ಪನೊಂದುಲ್ಲೇರು ಡಿಸೋಜಾ ಫ್ರೆಂಡ್ ಆರು ಪನೊಂದುಲ್ಲೇರು ಫ್ರೆಂಡ್ಗೆ ಯಾರಲ್ಲಿ ಅರೆ ತಿಕ್ಕೆರೆ ಬರ್ರೆ ಉಂಡಿಗೆ ಅತ್ತಿಯೇ ನಾದೇ ಅತ್ತಿಯೇ ಮಿಸ್ಸಸ್ ಫೇಸ್ಬುಕ್ ಫ್ರೆಂಡಾ ಕುರ್ತೊಂಡೇರೆ ಗರ್ನ ಅಂದೆ ಓಕೆ ಸಿಸ್ ಬರೋದಿಲ್ಲೇನು ರಿಸೋಜಾ ಸಿಸ್ ಇತ್ತ ವಿಡಿಯೋ ಮಾಡು ಜರ
ಫೇಸ್ಬುಕ್ ಕುಡಿ ಫ್ರೆಂಡಿಗೆ. ಓಕೆ ಉಡುಪಿ ಸೀರು ಓಲು ಇತ್ತರಿಯೇ ಬರ್ಪುನೇ ಇಜ್ಜಿ ಲೈವ್ಗು. ಉಡುಪಿ ಬೊಂಬೈ ಪೋದಿತ್ತೇರಿಗೆ ಆರು ತಿರ್ಗ್ಯಾರೆ ಬೊಂಬೈ ಪೋದಿತ್ತೇರು ಅಲ್ತು ಬತ್ತ ಕರಿಗ ಚೂರು ಹುಷಾರಿತ್ತು ಇಜ್ಜಿಗೆ. ಅವು ವೆದರ್ ಚೇಂಜ್ ಆಡತ್ತೆ, ಫುಡ್ ಚೇಂಜ್ ಆಂಡು ಎಂಕಲ್ಲದೆ ಫಸ್ಟ್ ಉಡುಪಿ ತಿಕ್ಕದೀನಿ ಡಿಸೋಜ ಲೈವುಡ್ ಬಕ್ಕ ಗುರು ಶೆಟ್ಲ ತಿಕ್ಕದೀನಿ ಡಿಸೋಜ ಲೈವುಡ್ ಅದೇ ಉಡುಪಿ ನಮ್ಮ ಅಪ್ಪಗತ್ತೆ ಪರಿಚಯ ಆಯ್ನಿ ಗುರು ಶೆಟ್ರ್ ಈರ್ ಡಿಸೋಜ ಯಾ 4 ಜನ ಅದೇ ನೆನಪುಂಡೆ ಪಾಡ್ದೆ ವಿಡಿಯೋ ಅಂದೆ. ಓಕೆ ಓಕೆ ಬೋರ್ಡ ಐರಿಗೆ ಸಾಕ್ಷಿ ಸಿಸ್ನ ನಂಬರ್ ಬೋರ್ಡಗೆ ಅಂದೆ. ಓಕೆ ಸಿಸ್ ಪನೊಂದುಲ್ಲೇರು ಸಿಸ್ ಅಂದು ಸಂಗೀತ ಸಿಸ್ ಪನೊಂದುಲ್ಲೇರು ಅಂದತೆ ಅಪಗ ಪರಿಚಯ ಆಯ್ತು ನಾವು ಕೊಂಚ ದಿನ ಲೈವ್ಡ್ ಅಂದು ನೆನಪುಂಡೆ ಮಾತಿರ್ಗಿಲ್ಲ. ಗುರು ಶೆಟ್ರು ಮಾವಿ ಮಾವಿ ಮಾವಿಲೆ ಎತ್ತುದೇರ ಅಪ್ಪಗ ಇತ್ತ ಗುರು ಇಜ್ಜೇರಿತ್ತೆ ಸ್ವಲ್ಪ ನಮ್ಮ ಮುಜ್ಜರಲ್ಲ ಗುರು ಬೈಚೇರಿ ನೀಡಿ ಸುಜಸಿಸ್ ಬೋರ್ಡ್ ಸಿಸ್ ಅಲ್ಲಿ ನಂಬರ್ ಬೋರ್ಡ್ ಗ್ಯಾರೇಗ್ ಉಡುಪಿ ಸಿಸ್ ಆರ ನಂಬರ್ ಬೋರ್ಡ್ ಗ್ಯಾರೇಗ್. ಲಾವಣ್ಯ ಸಿಸ್ ಪತ್ತಿರ. ಹಾಯ್ ಲಾವಣ್ಯ ಸಿಸ್, ವೆಲ್ಕಮ್ ಟು ಮೈ ಲೈವ್. ಲಾವಣ್ಯ ಸಿಸ್ ಚಾಪರಿಯರ ವೆಯ್ಟ್ ಉಂಡ ತೂದು ಬರ್ಪೆ. ಓಕೆ ಓಕೆ ತೂದು ಬಾರಿ ಇತ್ತನ ಕೊರ್ಲೇರೆಗ ಅವೇ ಅಂದ್ ಇರೆಗ ಮಾಮಿ ಪನ್ಪಿನಿ ಎಂಕು ಮಾಮಿ ಪನ್ಪಿನಿ ಅದೇ ಫಸ್ಟ್ ಟೈಮ್ ಮಾಮಿ ಪನ್ಪಿನಿ ಅವಳು ಈರ್ನ ಲೈವ್ ಉಂಡು. ಗುರು ನಾಪತ್ತೆ ಆದ್ರೆ ಅವೇ ಗುರು ತೋಜ್ಜಿರು ಗುಡ್ಡು ಬಂದಿದೆ ನಮ್ಮ ಲಾವಣ್ಯ ಸಿಸ್. ಥ್ಯಾಂಕ್ ಯು ಲಾವಣ್ಯ ಸಿಸ್. ಚಾ ಪರಿಯರೆ ಲಾವಣ್ಯ ಸಿಸ್, ಚಾ ಕುಡಿದ್ರಾ, ಕಾಫಿ ಕುಡಿದ್ರಾ, ಊಟಕ್ಕೆ ಏನು ಮಾಡಿದ್ದೀರಿ, ಏನು ಸ್ಪೆಷಲ್ ಇವತ್ತು ಸಂಡೇ ಸ್ಪೆಷಲ್ ಏನು ಮಾಡಿದ್ದೀರಿ ಲಾವಣ್ಯ ಸಿಸ್? ಅವೇ ಗುರು ತೋಜ್ಜೀರು ನಂಬರ್ ಉಂಡು ಫೇಸ್ಬುಕ್ ಕುಡು ಪಾಡ್ದೇರು ಆ ನಂಬರ್ ಫೇಸ್ಬುಕ್ ಕೂಡ ಪಾಡ್ದೇರಿಗೆ ಸಿಸ್ ಆರ್ನ ಒಂದಿಟ್ಟು ತೂಲೆಗೆ ದಾದ ಈ ಫೇಸ್ಬುಕ್ ಕೂಡ ಓ ಐಡಿ ಒಂದು ಪುದರ್ ಇಜ್ಜದಲ್ಲ ದಾದ ಪುದರ್ ಪಾಡ್ದೇರು ಫೇಸ್ಬುಕ್ ಕೂಡ ಇಕ್ಕಲ ಮಾಮಿ ಇರೆಗ್ಲ ಮಾಮಿ ಇತ್ತೆ ಬರ್ಪುಜಿರ ಅವೇ ಮಾಮಿ ಬಂದು ಇತ್ತೆ ಬರ್ಪುಜಿರು ಕಾಫಿ ಆಯ್ತು ಅಂತ ಹೇಳ್ತಾರೆ. ಹೌದು ಸಿಸ್, ಓಕೆ ಓಕೆ. ಇತ್ತೆ ಬಿಸಿ ತೋಜೋಡಿ ಬೇಲೆದ ಬಿಸಿ ಟುಲ್ಲೇರ ಅಂದೆ ಉಡುಪಿ ಸಿಸ್. ಓಕೆ ಪನೊಂದುಲ್ಲೇರು ಅಲ್ಲಿ ನಂಬರ್ గుడ్డు పనొందు రూపీస్ ఈయన ఎఫ్పి ఉండా కేనొందుల్లేరు ಡಿಸೋಜಸಿಸ್ ತುಯ್ಯಾರ ಮೆಸೇಜ್ ತುಯ್ಯಾರ ಅಲ್ಲೇ ಬರೆದಿತ್ತೊಲ್ಲೆ ಓಕೆ ಓಕೆ ಥ್ಯಾಂಕ್ ಯು ಉಡುಪಿ ಸಿಸ್ ಸಾರ್ ಒಂದು ಮಲ್ತೆರ್ಗೆ ಸ್ಕ್ರೀನ್ ಅಡೆಗೆ ಡಿಲೀಟ್ ಮಲ್ಪ್ಲೇವೇನ್ ನಂಬರ್ನ ಥ್ಯಾಂಕ್ ಯು ಉಡುಪಿ ಸಿಸ್ ಪನೊಂದುಲ್ಲೇರು ದೆತ್ತರದೆ ಬಕ್ಕ ಉಪ್ಪಳ ಅಂಚದಲ್ಲ ಪೂಜಿ. ಥ್ಯಾಂಕ್ ಯು ಉಡುಪಿ ಸಿಸ್ ಪನೊಂದುಲ್ಲೇರು ಥ್ಯಾಂಕ್ಸ್ ಅವೇ ಕೊರ್ನೆಕರೆ ನಂಬರ್ ಕೊರ್ನೆಕ್ ತುಲೆ ಒಂಜಿ ನಮಕ್ ಇನ್ನೊಂಜಿ ಪ್ರಾಬ್ಲಮ್ ಸಾಲ್ವ್ ಆಡತಿ ಡಿಸೋಜ ಸಿಸ್ ಇರೆ ಒಂಜಿ ನಂಬರ್ ತಿಕ್ಕೊಂಡು ಎಂಕ್ ಮಾತ್ರ ಬಾರಿ ಕಮ್ಮಿ ಏರ್ನಲ್ಲ ಗುರ್ತ ನಾನು ಪಿದೈ ಬಾರಿ ಕಮ್ಮಿ ಪೋಪಿನಿ ನಾನು ಪೋಣ ಹಸ್ಬೆಂಡ್ ಪೋಪಿನಿ ಹಸ್ಬೆಂಡ್ ಉಂಟು ಬರ್ಪಿನಿ ಅಂಚ ಬಾಕಿದ ಪುರಾ ತುಂದಿಜ್ಜಿ ಏಪ ಊರ್ಗು ಬರ್ಪರಕ್ಕೆ ಏನೊಂದುಲ್ಲೇರು ಉಡುಪಿ ಸಿಸ್ ಆರು ಜುಲೈಡ್ ಬರ್ಪೇರ್ಗೆ
ಉಡುಪಿ ಸಿಸ್ ವಿಡಿಯೋ ಮಾಡ್ತಾರೆ. ಉಡುಪಿ ಸಿಸ್ ವಿಡಿಯೋ ಹಾಕಿದ್ದೀರಾ? ಕಂಗಳು ವಂದನೆ ಜುಲೈಡ್ ಬರ್ಪಿನಿ ಉಡುಪಿ ಸಿಸ್ ಪನ್ನೊಂದುಲ್ಲೇರು ಜುಲೈಡ್ ಬರ್ಪೇರಿಗೆ. ಲಾವಣ್ಯ ಗುಡ್ ಅಂತ ಹೇಳ್ತಾ ಇದ್ದಾರೆ. ಸಾಕ್ಷಿ ಸುನೀಲ್ ಕಾಮತ್ ಫೇಸ್ಬುಕ್ ಐಡಿ ಅವೇ ಉಡುಪಿ ಸಿಸ್ ಪನ್ನೊಂದುಲ್ಲೇರಲ್ಲಿ ಸಾಕ್ಷಿ ಸುನೀಲ್ ಕಾಮತ್ ಅನ್ನ ಫೇಸ್ಬುಕ್ ಐಡಿ ಅವೇ. ಲಾಲಾ ಅಂದು ಉಡುಪಿ ವಿಡಿಯೋ ಪಾಡ್ದಾರ ಆಕೆ ಇನ್ನೊಂದು ಲೇರು ಪಾಡ್ದಾರೆ ಉಡುಪಿ ಸಿಸ್ ವಿಡಿಯೋ ಅದು ಆದೋದೆ ನೋಟಿಫಿಕೇಶನ್ ಮತ್ತೆ ಅವಾಗ ರಪ್ಪ ತೋಲಿಜಿನ ನಮ್ಮ ವಿಡಿಯೋ ತುದನ್ನ ಮೆಸೇಜ್ ಪಾಂಡ ಅಪ್ಪಗ ನನಕಲ್ಲ ವಿಡಿಯೋ ರಪ್ಪ ತೋಲಿಜಿನೊಳ್ಳದೆ ನೋಟಿಫಿಕೇಶನ್ ಪೂರ ಬತ್ತಿಜಿರ ಬಾರಿ ಬಂಗಾಪಿನಿ ವಿಡಿಯೋ ಪಾಡ್ದಾರೆ ಜೊತೆ ಗೊತ್ತಾವ ಜಂಚಾಪಿನ್ ಬೆಲ್ ಬಟನ್ ಪೂರ ಒತ್ತುದು ಬರ್ಪ ಎಂಕುಲು ಅಲ್ಲ ಕೆಲವೊಂದ್ಸಲ ಬರ್ಪುಜಿ ನೋಟಿಫಿಕೇಶನ್. ಲಾವಣ್ಯ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು ಲಾವಣ್ಯ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್. ಅವು ನಂಬರ್ ತೊಂದರೆ ಇಜ್ಜಿ ಸಾಕ್ಷಿ ಸಿಸ್ ಫೇಸ್ಬುಕ್ ಕೂಡ ಪಾಡ್ದಿನಿ. ಓಕೆ ಓಕೆ ಮಲ್ಲೇಜ್ ಪೂರ ಜನಲ ತೂವರೆ ಪಾಡ್ನಿ. ಓಕೆ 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 ಡೊನೇಟ್ ಮಲ್ಪರೆ ಇತ್ತಂಡ ಕಾಲ್ ಮಲ್ಪರೆ ಅವು ನಂಬರ್. ಓಕೆ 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 ಮಲ್ಲೇಜ್ ಜತೆ. ಓಕೆ ಓಕೆ ಸರಿ. ವಿಡಿಯೋ ಪಾಡ್ದೆ 1 ವೀಕ್ ವಿಡಿಯೋ ಪಾಡ್ದು 1 ವೀಕ್ ಆಂಡೆ ಅಂದೆ ದುಮ್ಮು ಇತ್ತಂಡು ಎಂಡ ಬೊಕ್ಕ ಎಪ್ಪಿ ಚೇಂಜ್ ಆಂಡ್ ಬೊಕ್ಕ ಅಕ್ಲನ್ ತಿಕ್ಕುಜಿ ಎಂಕ ಅಂದೆ ಅಂದ್ ನಮ್ಮ ಬೊಕ್ಕ ಮೊಬೈಲ್ ಚೇಂಜ್ ಆನಾಗ ಎಫ್ಫಿಲ ಚೇಂಜ್ ಆಪುಡವಳು ಅದು ಉಮ್ಮದ ಬೊಕ್ಕ ಅವಾಗ ತಿಕ್ಕೇರೆ ತಿಕ್ಕು ಜಂಚ ಆಪುಡು ಅವಾಗ ಏತ್ ಅಕೌಂಟ್ ಕ್ರಿಯೇಟ್ ಆಪುಂಡು ಗೊತ್ತಿದೆ ಅವಳು. ನಾನಿನ್ನ ಕನಸಿಗೆ ಚಂದಾದಾರನು. ಓಕೆ ತೂಪೆಯಾನ್ ವಿಡಿಯೋ ಉಡುಪಿ ಸಿಸ್ ಪನ್ನೊಂದುಲ್ಲೇರು ದಾದಿ ವಿಡಿಯೋಲ ಏನ ಪಾಡ್ನಂತೆ ಗೊತ್ತಾಪು ಜತೆ ಏನ ಪಾಡ್ನ ವಿಡಿಯೋ ಏನ ಗಂಡ ಹಾಕೊಂಡು ಬೊಯ್ಟ್ಲ ಸಾಗುಜಿಯೇ ಬಾರಿ ಬಂಗ ಒಕ್ಕಡೆ ಬತ್ತದ ನಂಚ ಆಪುಣತೆ ವಿಡಿಯೋ ಪಾಡುಜಿ ವಿಡಿಯೋ ಪಾಡುಜಿ ಅರೆ ನಾನು ದಾನೆ ದಾದಾಂಡಿ ಉಡುಪಿ ಸಿಸ್ ನನ್ನ ಪಾಡುಜಾರ. ಲಾವಣ್ಯ ಸಿಸ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ, ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು ಲಾವಣ್ಯ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್. ಸಂಗೀತ ಸಿಸ್ ಈರ್ನ ಡಬ್ಲ್ಯೂಎಸ್ ಮಸ್ತ್ ಕಡಿಮೆ ಉಂಡತೆ ಅಂದಿಯೇ ಮಸ್ತ್ ಕಡಿಮೆ ಉಂಡು ಸ್ಟಾರ್ಟ್ ಆಯ್ನ ಆತ್ರತೆ ಯಾನಕ್ಕೆ ಹೆಂಗೆ ಹೆಚ್ಚ ಲೈವ್ಲ ಮಲ್ಪರೆ ಆಪುಜಿ ನಾನು 1 ಗಂಟೆ ಕಾಂಡಲ 1 ಗಂಟೆಲ ಬೈಯೆಲ್ಲ ಮಲ್ಪರೆ ಆತೆ 5 ಹೆಚ್ಚು ಏನಾದ್ರು ಸಾಧ್ಯ ಇಲ್ಲ ಇಜ್ಜಿ ಮಲ್ಪರೆ ವಿಡಿಯೋ ಪೋಪುಜಿ ಮಸ್ತ್ ಕಮ್ಮಿ ಉಂಡೆನ್ನ. ದಾಯಿಗೆ ಉಡುಪಿ ಸಿಸ್ ಪರದಲ್ಲೇರು ದಾಯಿಗೆ ಉಡುಪಿ ಸಿಸ್ ವಿಡಿಯೋ ಪಾಡುಜಾರು ನಮ್ಮ ಲಾವಣ್ಯ ಸಿಸ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು ಸೋ ಮಚ್ ಲಾವಣ್ಯ ಸಿಸ್ ಅವರೇ. ದಾದಾ ಅಂದಲ್ಲ ಪ್ರಾಬ್ಲಮ್ ಆತನೆ ಉಡುಪಿ ಸಿಸ್ ಶೋಕ್ ಪನ್ಪರಿ ವಿಡಿಯೋ ಶೋಕ್ ಮಲ್ಪುವರು ಕಿಚ್ಚ ಬಾಸ್ ಅವ್ರು ಬಂದು ಟೀಚರ್ ಅನಿಲ್ ಬ್ರೋ ಬಂದಿದ್ನ ಇಲ್ಲ ಕಿಚ್ಚ ಬಾಸ್ ಏನಾಯ್ತು ಅವ್ರು ನಿನ್ನೆಯಿಂದ ಇಲ್ಲ ಬರಲೇ ಇಲ್ಲ ಯಾಕೆ ಏನಾಯ್ತು ಕಿಚ್ಚ ಏನಾದ್ರು ಪ್ರಾಬ್ಲಮ್ ಆಯ್ತಾ ನಿನ್ನೆಯಿಂದ ಇಲ್ಲ ಅವರು ಡಿಸೋಜ ವಿಡಿಯೋ ರನ್ನ ಅಪ್ಪುಜಿ ಎನ್ನಲ ಅಂಚೆನ ಕಂದಿಯೇ ಡಿಸೋಜ ವಿಡಿಯೋ ರನ್ನ ಅನ್ನೊಂಡತೆ ನಮಕ್ ಓಲ ಬೊಡ್ಚಿ ಖಾಲಿ ವಿಡಿಯೋ ರನ್ನ ಅದಾವು ಒಂಜಿ ವೈರಲ್ ಆಂಡೆ ಅವೇ ಅಪ್ಪುಜಿ ಯಾಕೆ ಕಿಚ್ಚ ಬಾಸ್ ಏನಾಯ್ತು ಹಾಗೆ ಕಣ್ಣು ಮಾಡ್ತಿದ್ಯಾ ಕೋಪದಲ್ಲಿದ್ದೆ ಏನಾಯ್ತು ವಿಡಿಯೋ ಲೈಕ್ ಹಾಕೊಂಡು ವಿಡಿಯೋಸ್ ಉಡುಪಿ ಸಿಸ್ ಅಂದಂದು ಈರ್ನ ವಿಡಿಯೋ ಲೈಕ್ ಹಾಕೊಂಡು ಅಡಿಗೆದ ವಿಡಿಯೋ ಲೈಕ್ ಹಾಕೊಂಡು ಮೇನಲ್ಲಿ ಲೈಕ್ ಹಾಕೊಂಡು ಡಿಸೋಜ ಸಿಸ್ನಲ್ಲ ಅವನು ಬೇರೆ ಲೈವ್ಗೆ ಹೋಗಿ ಬ್ಯಾಡ್ ಕಮೆಂಟ್ ಮಾಡಿದ್ದಾನೆ ಅದಕ್ಕೆ. ಹೌದಾ ಯಾರು ಲೈವ್ಗೆ ಹೋಗಿ ಬ್ಯಾಡ್ ಕಮೆಂಟ್ ಮಾಡಿದ್ದಾನೆಯಾ
ಬರ್ಲಿಲ್ಲ ಅವರು 2 ದಿನ. ನಿನ್ನೆ ಕೂಡ ಬರ್ಲಿಲ್ಲ, ಇವತ್ತು ಕೂಡ ಇಲ್ಲ. ವಿಡಿಯೋ ಪಾಡುವ ಎತ್ತೆ ಪಾಡ್ದಿನ ಇಜ್ಜಿ ವಿಡಿಯೋ ಪಾಡುವಾರ ಎತ್ತೆ ಪಾಡ್ದಿನ ಇಜ್ಜ. ಓಕೆ ಓಕೆ. ಯಾರ ಲೈವ್ಗೆ ಬಂದು ಹಾಕಿದ್ದ? ಎಂತದ ನಮ್ಮ ಲೈವಿಗೆ ಕೂಡ ಮೊನ್ನೆ ಬಂದು ಹಾಕಿದ್ರಲ್ಲ, ಎಂತ ಇದು ಬ್ಯಾಡ್ ಕಮೆಂಟ್ ಅವರ ರಾಶಿ ಆಗಿದೆ ಕರ್ಮ. ಎಂತ ಅಂತ ಗೊತ್ತಿಲ್ಲ. ಸರಿಯಾಗಿ ನಮ್ಮನ್ನೆಲ್ಲ ಲೈವ್ ಮಾಡ್ಲಿಕ್ಕೂ ಕೂಡ ಬಿಡುದಿಲ್ಲ ಅಲ್ಲ, ಕಷ್ಟ. ಹಾಯ್ ಪೂರ್ಣಿಮಾ ಸೀಸ್. ಹಾಯ್ ಸಂಗೀತಕ್ಕ. ಚಾಪರಿಯರ್ ಅಂತ ಕೇಳ್ತಾ ಇದ್ದಾರೆ. ಚಾಪರಿಯೇ ಈರ್ ಪರಿಯಾರ ಪೂರ್ಣಿಮಾ ಸಿಸ್. ವಿಡಿಯೋ ಹಾಕಿಲ್ಲ, ಇನ್ನೂ ಹಾಕ್ಬೇಕು. ಹೌದಾ ಸಿಸ್? ಹಾಕಿ, ವಿಡಿಯೋ ಹಾಕಿ. ಮತ್ತೆ ನಮಗೆ ಅವು ವಿಡಿಯೋ ಪಾಡ್ನ ಟ್ರಿಕ್ ಉಂಡು ಅಕ್ಕ. ಆಂಡ ಏರ್ಲ ಪನ್ಪುಚೇರಿ ಅವು ಏರ್ಲ ಪನ್ಪುಚೇರಿ ನಮ್ಮ ಆತಿಗೆ ಮಾಡು ವಿಡಿಯೋ ತೂಪಿನಕು ತೂಪಿರಂಚ ವೈರಲ್ ಆಪುಜತೆ ಮಗ ದಾದೆ ಉಪ್ಪಡು ಪಾಡ್ನತ್ ಮಾಡು. ಅಯ್ಯೋ ಉದಯಣ್ಣ ಬರ್ತೀರ? ಆಯ್ ಉದಯಣ್ಣ ಎಂಚುಲ್ಲರ ಉದಯಣ್ಣ. ಚಾಪರಿಯರ ತಿಂಡ್ರೆ ತಿನಿಯರ ದಾದ ತಿನಿಯರು ದಾದ ಪರಿಯರ ಪಲ್ನೆ ಏರ್ ಅನಿಲ್ ಅಕ್ಕ. ಅನಿಲ್ ಏರರಿ ಇದೇ ಕಿಚ ಬಾಸ್ ಎಲ್ಲಿದ್ದೀರಾ? ಯಾರ ಅನಿಲ? ಅನಿಲ್ ಅಣ್ಣ ಅಂತ ಹೇಳಿದಿರಲ್ಲ, ಯಾವ ಅನಿಲ್ ಅಂತ ಹೇಳಿ, ಫುಲ್ ನೇಮ್ ಹೇಳಿ. ಅವು ಪೂರ ಮಾಮೂಲಿ ಒಂದು ಬ್ಯಾಡ್ ಕಮೆಂಟ್ ಮಾಮೂಲಿ ಆತ ನಿತ್ತೆ ಕಮೆಂಟ್ ಹಾಕಿದ್ದಾನೆ, ಅದಕ್ಕೆ ಸಿಗ್ಲಿ ಅವನು. ಹೌದಾ? ಯಾರು ಭವ್ಯ? ನನಗೆ ಭವ್ಯ ಕೂಡ ಗೊತ್ತಿಲ್ಲ. ಅನಿಲನ್ನ ಅವರೆಲ್ಲ ಇಲ್ಲಿಗೆ ಬರ್ತಾ ಇದ್ರಲ್ಲ, ಅವರ ಅನಿಲ. ಡಿಸೋಜಾಸಿಸ್ ಪನೊಂದುಲ್ಲೇರು ನಮ್ಮ ಉದಯಣ್ಣೆ ಡಿಸೋಜಾಸಿಸ್ ಆಯ್ ಪನೊಂದುಲ್ಲೇರು ಅವೇ ಯಾನ್ಲಕ್ಕೇನು ಆರೇನಾ ಬೇತೆಕುಲ. ಆಯ್ ಉದಯಣ್ಣ ಪನೊಂದುಲ್ಲೇರು ಡಿಸೋಜಾಸಿಸ್. ಅವನು ಅನಿಲ್ ಬ್ರೋನೆ ಬ್ಯಾಡ್ ಕಮೆಂಟ್ ಹಾಕಿ ನಿಮ್ಮ ಲೈವಲ್ಲಿ ಇದ್ದದ್ದು. ಹೌದಾ? ಇಲ್ಲ ಬರಲಿಲ್ಲ, 2 ದಿನ ಆಯ್ತು. ನಿನ್ನೆ ಕೂಡ ಬರಲಿಲ್ಲ. ನನ್ನ ಬೇರೆ ಎಲ್ಲೂ ಲೈವಲ್ಲಿ ಕೂಡ ಕಾಣಲಿಲ್ಲ ಅವರು. ನಮಗೆ ಕೂಡ ಮೊನ್ನೆ ಸ್ವಲ್ಪ ಇದಾಯ್ತು ಅವರದ್ದು, ಸ್ವಲ್ಪ ಜಗಳ ಆಯ್ತು ನನಗೆ ಮತ್ತೆ ಅವರಿಗೆ ಕೂಡ. ಮತ್ತೆ ಬರ್ತಾ ಇದ್ರು, ನಾನು ಕೂಡ ಅಷ್ಟಕ್ಕಷ್ಟೇ. ಅವರು ಎಷ್ಟು ಮಾತಾಡಿದ್ರೆ ಅಷ್ಟೇ ನಾನು ಮಾತಾಡ್ತಾ ಇದ್ದದ್ದು. ಅನಿಲ್ ಬರ್ಪೂಜೆ ಅಂದೆ ದಾನೆ ಮಾನ್ವಿಸಿಸ್ ಏರ್ ಅನಿಲ್ ಅಕ್ಕ. ಅನಿಲ್ ಸುವರ್ಣ ಅನಿಲ್ ಸುವರ್ಣ ಎನ್ನ ಲೈವ್ಗೆ ಅನಿಲ್ ಸುವರ್ಣ ಮಾತ್ರ ಬರೋದಿತ್ತೇನೆ. ಹೌದು ಅದೇ ಅನಿಲ್. ಹೌದಾ? ನನ್ನ ಲೈವ್ಗೆ ಬಂದು ಬ್ಯಾಡ್ ಕಮೆಂಟ್ ಏನು ಹಾಕ್ಲಿಲ್ಲ ಅವರು ನನ್ನ ಲೈವಲ್ಲಿ. ನಮ್ದು ಬೇರೆ ವಿಷಯದ ಬಗ್ಗೆ ಇದಾದದ್ದು. ನಮಗೆ ಬರಂದಿ ಲೆಕ್ಕ ಮಲ್ತದೆ ಅಂದೆ ಎಂಕ್ ನಮಕ್ ಯಾನ್ ಪಡ ಹೆಚ್ಚ ಲೈವ್ ಬಾರಿ ಕಮ್ಮಿ ಅದೆ ಪೋಪಿನಿ. ಎನ್ನ ಲೈವ್ಗೆ ಏರ್ ಬರ್ತಿರಕಲ್ಲ ನಾಳೊಂದು ಪೋಪಿನಿ ಅಂಚ ಎಂಕು ಏರಂದು ಹೆಂಗೆ ಗೊತ್ತುಜ್ಜಿ, ಎಂಕ್ ಗೊತ್ತೇಜಿ ಒಂದು ವಿಷಯ ಪುರಾತಿನಿ. ಈಗ ಕಿಚ್ಚು ಹೇಳಿದ್ದಲ್ಲ, ಆಗ ಗೊತ್ತಾದದ್ದು ನನಗೆ. ಗಿಫ್ಟ್ ಡನ್ ಲಾವಣ್ಯ ಸಿಸ್. ಪೂರ್ಣಿಮಾ ಪ್ರಶಾಂತ್ ಅವರಿಗೆ ಗಿಫ್ಟ್ ಡನ್, ಪ್ಲೀಸ್ ರಿಟರ್ನ್ ಅಂತ ಹೇಳ್ತಾ ಇದ್ದಾರೆ ನೋಡಿ. ಅಂದೆ ಹಾ ಅಂದನ ಚಾನಲ್ ಉಂಡತೆ ಬರೋದಿತ್ತೀರ ಅಣ್ಣ. ಎಂಕಳದಾಲ ಒಂದಿಜ್ಜಿ ಮೆಗ್ದಿಲಕ ಪಾತಿರೊಂದಿತ್ತೇಳು ಆತೆ ನಮ್ಮಲ್ಲ ಏತು ಬೋಡ ಆತೆ ಪಾತಿರೊಂದಿತ್ತೇನೆ. ಪೂರೆಲ್ಲ ಮೆಗ್ದಿ ಬಾಲೆ ಪುರ ಬನ್ಪೇರಾರು ಏನ ತಂಗ ಬ್ಯಾಡ್ ವರ್ಡ್ಸ್ ಯೂಸ್ ಮಲ್ದಿಚೇರಾರು ಇದ ಮುಟ್ಟಲ್ಲ. ಅನಿಲ್ ಅನ್ನೆ ಎನ್ನ ಲೈವ್ಡು ಯೂಸ್ ಮಲ್ದಿಚೇರು ಬ್ಯಾಡ್ ವರ್ಡ್. ಎನ್ನ ಲೈವ್ಡು ಎನ್ನ ಮೆಗ್ದಿನ ಲೈವ್ಡು ಒಂಜಿ ಬೇತೆಯರ ಯೂಸ್ ಮಲ್ದೆ ಬ್ಯಾಡ್ ವರ್ಡ್. ಬ್ಯಾಡ್ ಕಮೆಂಟ್ ಪಂಡ ಸೆಕ್ಸಿ ಕಮೆಂಟ್ ಪಾಡ್ದೇರು ಅಂಚ ಐ ಕ್ಯಾನ್ ಆಗ್ಲಿ ಏನಿರುತ್ತೆ ಆರತ್ತು ಅನಿಲ್ ಅನ್ನೆತ್ತು ಬೇತೆ. ಅವು ಕೆಲವೊಂದ್ಸಲ ಪೇರು ತಾತದಿಲ್ಲ ಬರ್ಪುಣಲ್ಲ ಸ್ಪೀಡ್ ಕಮೆಂಟ್ ಮಾಡ್ಬಿಡ ಬರ್ಪುಣು ಅನ್ಪೇರು. ಹೌದು ಅದೇ ಅನಿಲ್ ಸುವರ್ಣ ಅಂತ ಇದೆ ಅಲ್ಲ ಅವನಿಗೆ. ಇಲ್ಲವ ಬರುವುದಿಲ್ಲವ ಕಿಚ್ಚವರು ಬರುವುದಿಲ್ಲ ಇಲ್ಲಿಗೆ. ನಿನ್ನೆ ಕೂಡ ಬರಲಿಲ್ಲ, ಇವತ್ತು ಕೂಡ ಬರಲಿಲ್ಲ. ಬೇರೆ ಲೈವಲ್ಲಿ ನಾನು ನೋಡಲಿಲ್ಲ ಎಲ್ಲಿ ಕೂಡ ಅವರನ್ನು. ಇವತ್ತು ನಾನೊಂದು 2 ಲೈವಿಗೆ ಹೋದೆ ಅಲ್ಲಿ. ಥ್ಯಾಂಕ್ ಯು ಲಾವಣ್ಯ ಸಿಸ್ ಅಂತ ಹೇಳ್ತೇನೆ. ನಾಳೆ ಕೊಡ್ತೇನೆ ಅಂತ ಹೇಳ್ತಾ ಇದ್ದಾರೆ ಪೂರ್ಣಿಮಾ ಅವರು. ಲಾವಣ್ಯ ಸಿಸ್ ಎಲ್ಲೇ ನಾಳೆ ಕೊಡ್ತಾರಂತೆ ಅಂದು ಆರು ಅಂಚಪಂದು ಎಂಕಲ್ಲ ಗೊತ್ತು ಜಕ್ಕ ನಾನು ಎಂಕಲ ಗೊತ್ತು ಜಾರ ಅಂಚಪಂದು ಎಂಡ ಮೂಲ ಎಡ್ಡೆನೆ ತಂಗಡಿ ಲಕ್ಕ ಪಾತಿರೋ ನಿತ್ತೆರಾರು ಎಂಡ ಅಂಚದಲ್ಲ ಪಾತಿರೋ ನಿತ್ತಿಚೇರು
ವಾ ವಿಷಯ ಅವು ವಿಷಯ ಪೂರ ಬ್ಯಾಡ್ ಕಮೆಂಟ್ಸ್ ಪಾಡೊಂದು ಇತ್ತು ಜಿರಾರಿ ಮೂಲು ಪೂರೆನ್ನ ಬಾಲೆ ಬಾಲೆ ಪಂದಿ ಪನೊಂದಿತ್ತಿರ ಅವು ಮಾತ್ರ ಗೊತ್ತುಂಡು ಬಾಲೆ ಬಾಲೆ ಪನ್ಪೇರು ತಂಗಡಿ ಪನ್ಪೇರು ಆತಿ ಬಾಲೆ ಬಾಲೆ ಪಂದು ಬೊಳಿದಿ ಪನ್ಪೇರು ಗೊತ್ತಿಜ್ಜಿ ನಿಕ್ಲೆಗ್ ಅಂದೆ ಅವು ಗೊತ್ತುಜ್ಜಿ ಸತ್ಯ ಯಾ ನಮ್ಮನ್ನೆ ನಮಕ್ ಏತ್ ಗೊತ್ತುಂಡು ಆತೆ ಅನ್ ಪನ್ಪಿನ ಅವು ಗೊತ್ತುಜ್ಜಿ ಬಾಲೆ ಬಾಲೆ ಪನ್ಪೇರು ಗೊತ್ತುಂಡು ಅಕ್ಕುಲ್ಲ ಅಕ್ಕಲ್ದ ಎಡ್ಡೆಡೆ ಪಾತೇರ್ವೇರು ಬಾಲೆ ಬಾಲೆ ಪನ್ನಕ್ಲು ಬಕ್ಕ ತಂಗಡಿ ಪಂಡನ ನಮ್ಮ ತಂಗಡಿ ಏರ್ಲದ ಒಂದು ತಂಗಡಿ ಪಂಡ ನಮ್ಮ ಮಾತೆರ್ಲ ಎಡ್ಡೆಡೆ ಪಾತಿರ್ವತಿ ಎನ್ನಡ ಉಂಡು ಫ್ರೂಪ್ ಅಂದೆ ಹೆಂಗ್ ಗೊತ್ತುಜ್ಜಿ ಅಕ್ಕ ಯಾನ್ಲ ಬ್ಯಾಡ್ ಕಮೆಂಟ್ಸ್ ಮಲ್ತನೆ ಯಾನ್ಲ ನೆರ್ಪೆ ಎಂಕ್ಲ ಅವು ಎಡ್ಡೆ ಆಪುಜಿ ಬ್ಯಾಡ್ ಕಮೆಂಟ್ಸ್ ಮುರಣಿ ಎನ್ನ ಲೈವ್ಗೂ ಪ್ರಕೃತಿ ಬಂದು ಬತ್ತಿತ್ತೀರ ಅರೆಗ ಆಂಟಿ ಆಂಟಿ ಪಂದು ಪಾಪ ಲಾಸ್ಟ್ ಮುಟ್ಟಲ ಆಂಟಿ ಆಂಟಿ ಪಂದು ಬಂದ ಅರೆಗ್ ಮಂಡಿ ಬೆಚ್ಚ ಅದಾರ ಲಾಸ್ಟ್ ಪೋಯಿರಿ ಇಡೀ ಮುಟ್ಟಲ ಲೈವ್ ಬೈಜ್ಜಿರ ಅಂದಾರೆನ್ನ ಗೊತ್ತುಂಡೆ ಆರತ್ತ ಅನಿಲನ್ನೆ ಎತ್ತು ಮಾತ್ರ ಬೇತೆ ಅನಿಲನ್ನೇ ಇದ ಮುಟ್ಟಲ ಎನ್ನ ಲೈವ್ ಹುಡ್ದಾಲ ಒಂದು ಮಲ್ದಿಜಿರಾರ ಅನಿಲನ್ನೇ ಅಯ್ಯೋ ಅಂದ ಬಾನ್ವಿಸಿಸ್ ಪನೊಂದುಲ್ಲೇರಿ ಕಿಚ್ಚ ಬಾಸ್ ಇನ್ನೂ ಬರಲ್ಲ ಆಯ್ತಾ ಕಿಚ್ಚ ಬಾಸ್ ಇನ್ನು ಬರೋದಿಲ್ಲ ಅಂತೆ ಅವರು ಹೇಳಿ ಬಿಡಿ ಆಯ್ತಾ ಅವರಿಗೆ ಓಕೆ ಟೀಚರ್ ಬಾಯ್ ಬಾಯ್ ಹೋಗುದ ಕಿಚ್ಚ ಬಾಸ್ ಟೆನ್ಷನ್ ಅಲ್ಲಿ ಇದ್ದೀರಾ ಕಿಚ್ಚ ಬಾಸ್ ಬೇಜಾರು ಮಾಡ್ಕೊಳ್ಬೇಡಿ ಕಿಚ್ಚ ಬಾಸ್ ಇದೆಲ್ಲ ವೈಟಿಯಲ್ಲಿ ಇದೆಲ್ಲ ಸಾಮಾನ್ಯ ನನ್ನ ಪ್ರಕಾರ ನಾನು ನೋಡಿದ ಪ್ರಕಾರ ದಾದ ಪೂರ ಅವಸ್ಥೆ ಎಂಚಬಕ್ಕ ಅಂದಿ ಎಂಚಿನಂದೇ ಗೊತ್ತಾಪು ಜನ್ನಪ್ಪನಿ ಲೈಕ್ ಡನ್ ಅಂತ ಹೇಳಿದ್ರೆ ಬುದ್ಧಿ ಪಂಡಿ ಬಕ್ಕ ದುಶ್ಮನಾಯಿನಿ ಅಂದೆ ದುಶ್ಮನ ನೀ ಪನ್ಪೇರು ಬುದ್ಧಿ ಪಂಡಿ ಬಕ್ಕ ನೈಸ್ ಲೈವ್ ಪನೊಂದುಲ್ಲೇರಿ ಚಾಂಡ ಸಂಗೀತ ಸಿಸ್ ಚಾಂಡಿಯೇ ಇಂಕ ಜೇತನ ಕಾಲ್ ಬರೋದು ಮಾರ್ರೆ ಕಾಲ್ ದೆಪ್ಪರೆ ಪೋನಾಗ ಕಟ್ ಆಪುಂಡು ತೇರ್ಲ ಆವಡ್ ಮಾರ್ರೆ ಪುಲರ ಮಲ್ತನ ದೆಪ್ಪುಡು ಆಪುಂಡು ಕಿಚ್ಚ ಕಾಫಿ ಅಂತ ಕೇಳ್ತಾ ಇದ್ದಾರೆ ಅನ್ನ ಕಿಚ್ಚ ಹೋದ್ರ ಅಂತ ಕಿಚ್ಚ ಸ್ವಲ್ಪ ಬೇಜಾರಲ್ಲಿದ್ದಾರೆ ಹೋಗಿರ್ಬೋದು ಅನಿಲ್ನ ಮಿತ್ತು ಒಂಜಿ ಪೊಣ್ಣು ಉಳ್ಳಲ ಆಲ್ ಮಸ್ತ್ ಕಚ್ಚಡ ಅಂದೆ ಹೆಂಗ್ ಗೊತ್ತುಜ್ಜಿಯೇ ಬಾನ್ವಿಸಿಸ್ ಅವು ವಿಷಯ ದಾದಂದೆ ಆನೆ ಎಡ್ಡೆಡ್ ಪಾತ್ರ ಯಾರ್ಲ ಎಡ್ಡೆಡ್ ಪಾತ್ರ ಇರ್ತಾರೆ ನಮ್ಮ ಆತಿ ಅವರೇ ಕಾಫಿ ಆಂಡ ಅಂತ ಕೇಳ್ತಾ ಇದ್ದಾರೆ ನಮ್ಮ ಅಣ್ಣಪ್ಪಣ್ಣಿಯವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಅಂದ್ ನಮಕ್ ಬಕ್ಕ ಗೊತ್ತಾಪಿನದೆ ಸಿಸ್ ಕೆಲವೇರು ಎಂಚ ಅಂದ್ ನಮ್ಮೊಟ್ಟು ಎಡ್ಡೆಡ್ ಪಾತಿರ್ವೇರು ಆಡ ಬಕ್ಕ ಬಕ್ಕ ಕಲ ಬುದ್ಧಿ ತೋರಿಸ್ಪೋರು ಅಂಚ ಆಪಿನ್ ಕೆಲವರು ಹುಡುಗಿಯರು ತಪ್ಪು ಮಾಡಿದ ಅವರಿಗೆ ಬುದ್ಧಿ ಹೇಳೋದಿಲ್ಲ ಅವರನ್ನು ಪ್ರೋತ್ಸಾಹ ಕೊಟ್ಟು ಮುಂದಕ್ಕೆ ತಳ್ಳುವವರು ತಲೆ ಹಿಡುಕರು ಹೌದೌದು ನಮ್ಗೆ ಅದೇ ಅಂದ್ರೆ ಬಾನಿಸಿಸ್ ದಾದೆ ಗೊತ್ತು ನಮಕ್ ಅಕ್ಕಲ ನಮ್ಮ ಅಕ್ಕಳು ನಮ್ಮ ಎಡ್ಡೆಡೆ ಪಾತಿರೋದು ಉಪ್ಪುನಾಗ ನಮಕ್ ಅಕ್ಕಲ ಗೊತ್ತಾಪುಜಿ ವಿಷಯ ಏಪ ನಮ್ಮ ಬ್ಯಾಡ್ ಕಮೆಂಟ್ ಪಾಡುವೇರತಿ ಅಪಗ ನಮಗ್ ಮಾತ್ರ ಗೊತ್ತಾಪಿನ ಅಪಗ ಬಕ್ಕ ನಮ್ಮ ನೆರೋಡೆ ಆಪುಂಡು ಅಕ್ಲೆ ಮೋಸ ಮಾಡಿದ್ದಾರೆ ಎಚ್ಚರಿಕೆ ಹೌದೌದು ನಾನು ಮೊನ್ನೆ ಕೂಡ ಹೇಳಿದ್ದೇನೆ ವೈಟಿಯಲ್ಲಿ ತುಂಬಾ ಇದಿದೆ ಅಂತ ಈಗ ನಾವು ಲೈವ್ ಮಾಡ್ಲಿಕ್ಕೆ ತುಂಬಾ ಕಷ್ಟ ಆಗ್ತದೆ ಈಗ ನನಗೆ ಒಮ್ಮೊಮ್ಮೆ ಆಗ್ತದೆ ಲೈವ್ ಮಾಡೋದೇ ಬೇಡ ಅಂತ ಆಗ್ತದೆ ಈ ಒಂದು ಇದಕ್ಕೆ ಇಳಿದಾಗಿದೆ ಏನು ಮಾಡುದು ಜಾಸ್ತಿ ತೊಂದರೆ ಆದ್ರೆ ಲೈವೇ ಮಾಡುದಿಲ್ಲ ನಾನು ಖಾಲಿ ಒಂದು ವಿಡಿಯೋ ಇದ್ರೆ ಹಾಕುದು ಇಲ್ಲದಿದ್ರೆ ಇಲ್ಲ ಹಾಗೆ ಐಕ್ ಪನ್ಪಿನ ಅಂಕ್ಲ ಸಪೋರ್ಟ್ ನಮಕ್ ಬೊರ್ಚಿ ನಾನು ಮುರಡಿ ಪಂತಾಡೆ ಎಂಕಿನ ಸಪೋರ್ಟ್ ಬೊರ್ಚಿ ಪಂತೆ ಎಂಕ್ಲ ಚೂರು ಒಂಚೂರು ಎಂಕ್ಲೆಗ್ ಬೇತೆ ವಿಷಯ ಆಂಡ್ ಅವು ಬ್ಯಾಡ್ ಕಮೆಂಟ್ ವಿಷಯ ಆತ್ ಎಂಕ್ಲೆ ಬೇತಕಲ ಎನ್ನೊಂಜಿ ಲೈವ್ ಬತ್ ಒಂಚೂರು ತೊಂದರೆ ಕೊರಿಯರಿ ಎಲ್ಲ ಒಂಚೂರು ಐತೆ ವಿಷಯ ರೈಕೆ ಅನ್ಪಂಡೆ ಒಂದು ಎಂಕು ಸತ್ಯದ ಸಾಧಿರೇ ಉಲ್ಲ ಈ ಸತ್ಯ ಎಂಕ್ಲೇ ಗೊತ್ತುಂಡು ಎಂಡ ಪ್ರೂಫ್ ಉಂಡು ಸತ್ಯದ ಅದು ಏರೇರು ಮಲ್ತೀರಿ ಏರೇರು ದಾದ ಪತ್ರಿ ಎಂಡ ಪ್ರೂಫ್ ಉಂಡು ಏನ ಅಡ್ಡ ಪಂಡೆ ಆರು ಅವೇನು ಮಲ್ಲ ಮಲ್ತೀರಿ ಆರ್ನ ಲೈವ್ಡು ಮಲ್ಲ ಮಲ್ತದ ಎಂಕ್ಲೇ ಪುರ ಕೆಲವು ಅಲ್ಪ ಒಂದು ಮಲ್ತೀರ ಆರು ಅದಕ್ಕೆ ಏನು ಮಾಡಿ ಎಂಕೀರ್ನ ಸಪೋರ್ಟ್ ಬೊರ್ಚಿ ಈರ್ನಂಚಿದಾರ ಸಪೋರ್ಟ್ ಹೆಂಗೆ ಬೊರ್ಚಿ ನಾವು ಚಾನಲ್ ಮೋನೋ ಐಜ್ರಲ್ಲ ಮಲ್ಲೇಜ್ ಬಂಡೆ ಅಂಚ ಅಂಚ ಪೂರ ವಿಷಯ ಆತು ಅಯ್ಯೋ ದಾದ ಮಲ್ಪುಡ್ ಪಲ್ಲೆ ನಮ್ಮ ಮನೆ ಬರನೇ ಸರಿಜ್ಜಿ ಸಂಗೀತಕ್ಕ ಬಾಯ್ ಅಂತ ಹೇಳ್ತದೆ ಪೂರ್ಣಿಮಾ ಪ್ರಶಾಂತ್ ಅವರೇ ಬಾಯ್ ಬಾಯ್ ಓಕೆ ಬಾಯ್ ಪೂರ್ಣಿಮಾ ಪ್ರಶಾಂತ್ ಅವರೇ ಥ್ಯಾಂಕ್ ಯು ಸೋ ಮಚ್ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ ಅಣ್ಣಪ್ಪ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಎಂಕ ಅವನಿನ ಕುಲ್ಪನ್ನಾಗ ಮೆಸೇಜ್ ಪಾಡುವೆ ಇತ್ತೆ ಏರು ಬತ್ತೀರಿ ಸಿಸ್ ಅವನಿನ ಕುಲ್ ಬತ್ತೀರ ಐತೆ ಓಕೆ ಓಕೆ ಸಿಸ್ ಓಕೆ ಓಕೆ ಇರು ಸಮಾಧಾನ ಮಲ್ಪ್ಲೆ ಸಿಸ್ ದಾದ ಮಲ್ಪುಂಡು ಪಲ್ಲೆ ನಮ್ಮಲ ಒಂಜಿ ಎಡ್ಡೆ ಆವಡು ಒಂಜಿ ನಮ್ಮಲ ಒಂಜಿ ವೈಟ್ ಇಡು ಒಂಜಿ ಇದೆಲ್ಲ ಮುಂದುವರಿಯೋಡು ಬಂದು ನಮ್ಮಲ ಮಲ್ತೊಂದುಲ್ಲ ಒಂಜಿ ಅವು ಮಲ್ಪ ಲೈವ್ ಮಲ್ಪ ಅಂಚೆ ಮಲ್ಪ ಪನ್ಪಿನ್ ನಮ್ಮಲ ಬಾರಿ ಬಂಗ ಮತ್ತು ಬರೋದು ನಾಡ ಐತ ನಾಡು ಕೂಡ ಮೊಕಲ್ ನೋವು ಪದ್ರಿ ಈ ಬ್ಯಾಡ್ ಕಮೆಂಟ್ಸ್ ತಕಲ್ನ ನಮ್ಮ ಉಂಡದು ಎರೆನ್ ನಂಬುನು ಎರೆನ್ ಬುಟ್ಪುಡಂದು ಗೊತ್ತಾಬುಜಿ ಸತ್ಯ ಪನ್ಪ್ಯಾನ್ ಬೇ ಅಪ್ಪಗ ಸ್ಕಿಪ್ ಮಲ್ಪಲೆ ಬೇ ಓಕೆ ಓಕೆ ಓಕೆ
ಇದು ಯಾರು ಬರೆದ ಕಥೆಯೋ ನನಗಾಗಿ ಬಂದ ವ್ಯಥೆಯೋ. ಎಸ್ ಡಿಸೋಸಿಸ್. ಇದು ಯಾರು ಬರೆದ ಕಥೆಯೋ ನನಗಾಗಿ ಬಂದ ವ್ಯಥೆಯೋ, ಕೊನೆಯೇನು ಅರಿಯಲಾರೆ ಮರೆಯಾಗಿ ಹೋಗಲಾರೆ. ಬಾರ್ಮಿಸಿಸ್ ಸಪೋರ್ಟಿಂಗ್ ಮೆಸೇಜ್ ಉಳ್ಳೇರು ಅಂದ ಬಾರ್ಮಿಸಿಸ್ ಇರ್ಪನ್ನೆ. ಸರಿ ಅಣ್ಣ ನಮಗೆ ಗೊತ್ತಾಯ್ಬೇಕ. ನಮ್ಮ ಮಕ್ಳೇನು ಚೂರು ದೂರ ಇದ್ದೀವಿ ಕೂಡ ಅప్పుడు ಅವು ಅಂದಿರು ಈ ಪನ್ನೆಡ್ಡೆ ಅಡಿತ್ತೆ ನಮ್ಮ ಮಕ್ಳು ಗೊತ್ತಾವಡದೆ ಎಂಕ್ಲೆಗ್ಲ ಗೊತ್ತಾವಡದೆ ಇಂಚೆ ಉಂಡೊಂದು ಅವೇ ಕೋಡೆ ನಿಂಚೆ ತೋಜೊಂದಿಚ್ಚಿರಾರು ಇಜಿ ನೆನಲ ಇವಾಗ ಹೊರಾಳ್ನ ಬತ್ತದು ಒಂಚೂರು ಅಡ್ಡು ಅಣ್ಣಲ ಮೆಸೇಜ್ ಮುನ್ನಡೆ ನಾನು ಬೊಡ್ಚಿ ನೀನು ಸಪೋರ್ಟ್ ಬೊಡ್ಚಿ ಬನಿವಕ್ಕ ಒಂಜಿ ಮೂಜಿ ಮೆಸೇಜ್ ಅಣ್ಣಲ ಬತ್ತು ಮಲ್ದೇರು ಎಂಕ್ ಯಾರು ದಿನವಲ್ಲ ಬರ್ಪೇರು ಬಿಸ್ಕಿಟ್ ಉಂಡು. ಅಯ್ಯೋ ಇಚ್ಚಿ ಬೆರಿಪತ್ತದು ಬರ್ಪನಾಯಿ. ಓಕೆ ಸಂಗೀತಕ್ಕ 45 ಮಿನಿಟ್ಸ್ ಆಡು. ಬಾಯ್ ಅಕ್ಕ. ಓಕೆ ನಾನು ಬರ್ಪೆ ಮೆಸೇಜ್ ಪುರ್ಸತ್ತು ಪುನಃ ಬತ್ತು ಸಪೋರ್ಟ್ ಮಲ್ಬೇರೆ. ಓಕೆ ದೇವಾ ಬಿಸ್ಕಿಟ್ ಉಂಡು ಬಂದು ಬಾಯ್ ಡಿಸೋಜಸಿಸ್ ಬನ್ನದಲ್ಲಿ ಪೂರ ಬರ್ಪೇರಿತ್ತೆ ಏರಿ ಬರ್ಪೇರು ಇನ್ಸ್ಟಾ ಮಾಫಿಯಾ. ಬಾಯ್ ಬಾನ್ವಿ ಸಿಸ್ಟರ್. ರಿಮೋಟ್ ಎರಡ ಉಂಡು, ರಿಮೋಟ್ ಎಂಡನೆ ಉಂಡು. ವಾ ರಿಮೋಟಿಯೇ ಧನು ಕುಲಾಲ ಧನು ಕೇಯಲ್ಲ ಅವರೇ ರಿಮೋಟ್ ಎರಡ ಉಂಡು. ಓ ರಿಮೋಟು ತಂಡ ಬೊಡ್ಪುಜಿ ಗೊತ್ತಾಗಿ ಐಕ್ ಬರ್ಪುಜಿ ಅಂದೆ. ಓಕೆ ಚೂರು ವಾಲ್ಯೂಮ್ ಕಮ್ಮಿ ಮಲ್ಪುಲೆ. ಅಯ್ಯೋ ದೇವಾ ದಾಯೇ ವಾಲ್ಯೂಮ್ ಕಮ್ಮಿ ಮಲ್ಪುನು ಸಪೋರ್ಟಿಂಗ್ ವಾಲ್ಯೂಮ್ ಎಂಚ ಕಮ್ಮಿ ಮಲ್ಪುನು. ಅಯ್ಯೋ ಕ್ಯಾನ್ ವಾಲ್ಯೂಮ್ ಕಮ್ಮಿ ದೀಪ ಒಂಜಿ ನಿಮಿಷ. ಮ್ಯೂಟಾವಾ ಮ್ಯೂಟ್ ಉಡುಪಡಾ. ಅಣ್ಣಪ್ಪ ಇದ್ದಾರೆ. ಥ್ಯಾಂಕ್ ಯು ಸೋ ಮಚ್ ಅಣ್ಣಪ್ಪ ಅವರೇ. ಯಾವ ಓಕೆ ನಲ್ಲ ಮ್ಯೂಟ್ ಅತ್ತ ಮ್ಯೂಟಾವಾ ಉಡುಪಿ ನಾಯಕ ಸೂಪರ್ ಬರೋದಲ್ಲೇರು. ಥ್ಯಾಂಕ್ ಯು. ಮ್ಯೂಟ್ ದೀದು ಭಜನೆ ಮಲ್ಪುಲೆ ಅಂದೆ. ಓಕೆ ಭಜನೆ ಬರ್ಚಿತ್ತೆ ಅನೇ ತೇಂಡೆ. ಓಕೆ ಅಣ್ಣಪ್ಪ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಬಾರ್ಮೆಸಿಸ್ ಉಲ್ಲೇ ಪನದುಲ್ಲೇರು ಆತ ಜೋರ್ಲ ಕೇಂಡೆ ಉಡುಪಿ ಸಿಸ್ ಎನ್ನ ವಾಯ್ಸ್ ಮಸ್ತ್ ಜೋರ್ ಕೇಂಡೆ ಉಡುಪಿ ಸಿಸ್. ಓಕೆ ಪನದುಲ್ಲೇರು ಧನು ಅವರು ಸಪೋರ್ಟಿಂಗ್ ಉಳ್ಳೇರು. ಮ್ಯೂಟ್ ಬೊಡ್ಚಿ ಉಡುಪಿ ಸಿಸ್ ಮ್ಯೂಟ್ ಬೊಡ್ಚಿಗೆ ಧನು ಅವರೇ ಹೀರೆ ವಾಲ್ಯೂಮ್ ಕಮ್ಮಿ ಮಾಡ್ತಾರೆ. ಎಸ್ ಎಡ್ಡಂಡ್ ದಾಯ್ ಪಂಡ ನಮ್ಮ ಪಾತೇರಿ ಬಕ್ಕ ಸರಿ ಕೇಳೋಡತಿ ವಾಯ್ಸ್ ಐಕ್ ನಿಕ್ಕುಲೆ ಮ್ಯೂಟ್ ಮಲ್ಪಲೆ ನಿಕ್ಕುಲೆ ಚೂರು ಮೆಲ್ಲದಿಲೆ ವಾಲ್ಯೂಮ್ ಇಜ್ಜಿ ಪಾನದಲ್ಲೇರು ಪೊಂಜುಕ್ಲೆ ಹನ್ನೆರಡು ಯಾನ್ ಬಿಟ್ಟು ಅಂದ ಒಂದಿಯೇ. ಅಯ್ಯೋ ದೇವ ಮಸ್ತ್ ಜನ ಅಲ್ಲೇರಿ ಬಾನಿಸಿಸ್ ಅಂಚ ನಮ್ಮ ಏರೇನು ಬಿಟ್ಬಿಡಂದೆ ಗೊತ್ತಾಬುಜಿ ಮಾತ್ರ ಎನ್ನೆಟ್ಟಿದಾಲ ಅಂಚ ಯಾನ್ ಏರೆಗ್ಲ ಕಮೆ ಅಂಚ ಪಂಡೆ ಅನ್ಬೇಕ ಯಾನ್ಲ ನೆರ್ಪೆ ಅಂಚ. ಧನು ಬ್ರೋ ಈರ್ನ ಮೊಬೈಲ್ ವಾಲ್ಯೂಮ್ ಕಮ್ಮಿ ದಿಲೆ ಪನೊಂದುಲ್ಲೇರು ಅಂದಿಯೇ. ಧನು ಬ್ರೋ ಈರ್ನ ಮೊಬೈಲ್ ಕಮ್ಮಿ ದಿಲೆ ಯಾನ್ ಕಮ್ಮಿ ಇತ್ತೆ ಮೆಲ್ಲ ಪಾತೇರಿ ಅಡ ಚು ಬಂಗಾಪು ಎನ್ನ ಯಾನ್ಗೆ ಅರ್ಧಡುಂಡೆ ಎನ್ನ ಫುಲ್ ಇಜ್ಜಿ ವಾಲ್ಯೂಮ್ ಅಣ್ಣ ವಾಯ್ಸೇ ಜೋರಿಯೇ. ಧನು ಅವರೇ ನಂದು ವಾಯ್ಸ್ ಇಲ್ಲಿಂದ ಎಲ್ಲಿಗೆ ಕೇಳ್ತದೆ ಗೊತ್ತಾ. ಇಂಗ್ಲಿಷ್ ಮೈಕಬ್ಬರ ಬೊಡ್ಚೆಗಲ್ಲ ವಾಯ್ಸ್ಗು. ಧನು ಬ್ರೋ ಈನ ಮೊಬೈಲ್ ವಾಲ್ಯೂಮ್ ಕಮ್ಮಿದಿಲ್ಲೇ ಆವ ಪರದಲ್ಲೇರು. ಧನು ಬ್ರೋ ಎಂಕುಂಡ ಎಂಕ್ ಕೆಲವೇರ ಲೈವ್ ಪೋಪೆ ತಕೊಲ್ ಪಾತಿರ್ನೇ ಕೇನು ಜೆಂಕ್ ಯಾನ್ ಬಕ್ಕಲ ದಾದ ಗೊತ್ತರೆ ಮೊಬೈಲ್ ಕೆಬಿತ ಕೈತಲ್ ದಿ ದಾಕಲ್ ದಾದ ಪಾತಿರ್ವೇರೆಂದು ಕೇನು ಹೊರ ಹಾಕಲ್ ಪಾತಿರ್ನಿಕ್ ನಮಕ್ ಉತ್ತರ ಕೊರಲ್ಲ ಸಪೋರ್ಟಿಂಗ್ ಮೆಸೇಜ್ ಬಾರ್ದು ಬರ್ಪಿನಿ ನಾನು ದಯಪಡ ಆತ್ ಮೆಲ್ಲ ಪಾತಿರ್ವೇರು ಕೆಲವೇರು ಎಂಗು ಮೆಲ್ಲ ಪಾತೇರೆ ಗೊತ್ತುಜ್ಜಿ ಅಂತ ಜೋರೇ ಪಾತೇರು ನನ್ನ ವಾಯ್ಸ್ ಅಂಚೆ ಜೋರು ಬೇಜಾರ್ ಮಲ್ಪೋಚಿ ಇರ್ಲಾ. ಯಾಕೋ ಈಗಾಯ್ತು ನಾನು ಕಾಣೆನು
ತುಳುವಿನಲ್ಲಿ ಮಾತು ಆಡ್ತಾ ಇದ್ದೇನೆ. ನೀವು ಎಂತ ಮಾರ್ರೆ, ಅವರೇ ಇವರೇ ಹೇಳೋದು. ಅಲ್ಲಲ್ಲ, ಅದು ಯಾಕೆಂದ್ರೆ ಧನು ಬ್ರೋ ದಾದಿ ಗೊತ್ತುಂಡೆ ಕೆಲವೇರು ಮೂಲ ಕನ್ನಡದ ಕುಳ್ಳಿರತ್ತೆ ಅಕ್ಲೇಲ ಚೂರು ಅರ್ಥ ಅವಡ್ ಪಂದ್ ಅವರು ಇವರ ಸಂಗೀತ ಸಿಸ್ ಸಂಧ್ಯಾ ಸಿಸ್ನ ಜೋರ ಅಂದ್ಲೆ ಎತ್ತದ ವಾಯ್ಸ್ ಜೋರಾಯಿನಿ. ಸಂಗೀತ ಸಿಸ್ ಸಂಧ್ಯಾ ಸಿಸ್ನ ಜೋರ ಅಂದ್ಲೆ ಎತ್ತದ ವಾಯ್ಸ್ ಜೋರಾಯಿನಿ ಅಂದಂದು ಓಲ್ಪಿ ಸಿಸ್ ಬಾರ್ವಿ ಸಿಸ್ ಉಲ್ಲೆ ಬಂದೆ. ಓಕೆ ಸಿಸ್, ಓಕೆ ಓಕೆ. ಓ ದೇವರ ಎಂಚಿನ ಅದೇ ಈ ಬ್ಯಾಡ್ ಕಮೆಂಟ್ಸ್ ಸಾಕಲ್ಲ ಮಸ್ತ್ ಕಿರಿಕಿರಿ ಆಯ್ತು. ಉಡುಪಿ ಸಿಸ್ ಅಂಡೆ ಲೈವೇ ಅಲ್ಪ ಜನತೆ ಉಡುಪಿ ಸಿಸ್ ಆಯ್ತು ಒಂದೇ ಇಜ್ಜತೆ ಎಂಕಲ ಮೇಲೆ ನನ್ನ ಹಸ್ಬೆಂಡ್ ತುಂಬ ನೆರ್ಪಿರು ಹೊರ ಅಂಚಪುರ ಎತ್ತನ್ನ. ಯಾರಿಲ್ಲಿ ಕನ್ನಡಿಗರು? ಅದು ಅವರು ಹೋದ್ರು ಲಾವಣ್ಯ ಸಿಸ್ ಇದ್ರಲ್ಲ, ಅವರಿಗೆ ಕೂಡ ಬಂದ್ರೆ ಎಲ್ಲರಿಗೂ ಕೂಡ ಅರ್ಥ ಆಗ್ಬೇಕಲ್ಲ. ಅದಕ್ಕೆ ಈಗ ನಾನು ತುಳು ಮಾತಾಡ್ತೇನೆ ಆಯ್ತಾ. ಅಂದು ಒಂಜಿ ಫ್ಲಾಟ್ ಅತ್ತ ಬರೋದಿಲ್ಲೇರು ಅಂದಂದು ಒಂಜಿ ಫ್ಲಾಟ್ ಅಂದಂದು ಒಂಜಿ ಫ್ಲಾಟ್ ಲಂಚ. ಓ ದೇವ. ಧನು ಈರ ಊರು ಒಲಿರ್ನ ಒಲ್ಪ ದಾರಿ ಇರು. ಬಾನ್ವಿ ಸಿಸ್ನ ಲೈವ್ಗಳೇ ಎನ್ನ ಲೈವ್ ಒಂಜೇ ಟೈಮ್ ಉಪ್ಪುನ ಅಂದತೆ ಬಾನ್ವಿ ಸಿಸ್ ಎಂಕೀರ್ನ ಲೈವ್ ಬರ್ರೆ ಏತು ಗಂಟೆ ಸ್ಟಾರ್ಟ್ ಆಪುಂಡು ಪಲ್ಲೆ ಬಾನ್ವಿ ಸಿಸ್ನ ಲೈವ್ ಎನ್ನ ಅಂಟೆ ಸ್ಟಾರ್ಟ್ ಮಲ್ಪೆ ನೀರು ಏತು ಗಂಟೆ ಸ್ಟಾರ್ಟ್ ಮಲ್ಪುನು ಅಂದ್ ಎನ್ನ ಲೈವ್ ಇಜ್ಜಿ ಲೈವ್ ಮತ್ತಂಡಲ್ಲ ಎಲ್ಲ ಬರ್ಪುಜೇರಿಯೇ. ಅಯ್ಯೋ ಉಡುಪಿ ಸಿಸ್ ಎನ್ನ ಲೈವ್ಗಳ ಫಸ್ಟ್ ಏರ್ಲ ಬರೋದಿತ್ತಿಜೇರು ಬಕ್ಕ ಒಂಜಿ ಜನ ಆದಿತ್ಯವಂತೆ ಜನ ಬರ್ಪೇರು. ಬ್ಯಾಡ್ ಕಮೆಂಟ್ ಬರ್ತಂಡ ರಿಮೂವ್ ಮಲ್ತದ ರಿಪೋರ್ಟ್ ಮಲ್ಪೋಡು ಸುಮಾರು ಜನ ರಿಪೋರ್ಟ್ ಮಲ್ತಂಡ ಬೊಕ್ಕ ಆಕಲ್ನ ಲೈವ್ ಆಪ್ಷನ್ ಪೋಪುಂಡು ಅಂದೆ. ಆಹಾ ಅಂಚೊಂಡತೆ ನಮ್ಮ ದಾದೆ ಗೊತ್ತುಂಡೆ ಕೆಲವೊಂದ್ಸಲ ನಮಗೆ ಗೊತ್ತಿತ್ತೀನಿ ಅಕುಲು ಉಪ್ಪೇರು ಉಪ್ಪಡಿ ಇಂಚೆ ನಮ್ಮ ಬುಡ್ಪಿನಿ ಅಕುಲು ಬಕ್ಕ ಓ ಐಡಿ ಪುರ ಬರ್ಪೇರಿಯೇ ಅವೇ ಬಂಗ ಆಪಿನಿ ಬಕ್ಕ ಮತ್ತೆ ಎನ್ನಡಿ ಇತ್ತೆಡ ಬತ್ತಿರಿ ಏರ್ಲ ಬ್ಯಾಡ್ ಕಮೆಂಟ್ ಬರ್ತದೆ ಮುರಡೆ ಅಂಜಿ ಮಾತ್ರ ಒಯ್ಯಿ ಮಾತಿರ್ಲ ಆಂಟಿ ಲೆತ್ತದು ಎನ್ನ ಲೈವ್ ಡಿಸಂಗ್ಲಿ ಪೂರ ಗಿಡತ್ತು ಬಿಡ್ತಿ ಅಂಚ ಆಂಟಿ ಏತು ಪಡ್ಡಲ್ಲ ಅಲ್ಲೇ ನೋಡ್ತೀನಿ ಆಂಟಿ ಅಡ್ಲೆತ್ತು ಅಲ್ಲಿಗೆ ಅಷ್ಟು ಕೋಪ ಬತ್ತ ಅಲ್ಲಿ ಪೋಯಲ್ ಬಕ್ಕ ಸೀದಾ ಅವು ಕೆಲವಿರದ ಎಂಕ ನಡಪುಂಡು ಆಂಟಿ ಪಂಡ ನಡಪುಂಡು ಇಂಚ ನಡಪುಂಡು ದಾಯಿ ನನ್ನದಲ್ಲ ಜವಂದಿ ಅವರಿಜ್ಜಿ 18 ವರ್ಷದ ಪೊಣ್ಣ ಅವರಿಜ್ಜಿ ಎಂಕದಲ್ಲ ಅಣ್ಣ ಬೇತೆಕುಲು ಪುರ ಮಸ್ತ್ ಜವಣೆ ರುಪ್ಪರ ತಿತ್ತೆ ಒಂದು ತಕುಲು ಮದುವೆ ಅಂದಿನಕ್ಲೇನು ಪುರ ಆಂಟಿ ಪಂಡಕ್ಲೆ ಬೇಜಾರು ಆಪುಂಡು. ನಮ್ಮ ಫಸ್ಟ್ ಜನಕ್ಲೆಗೆ ಇಷ್ಟ ಆವೋಡು ಬೊಕ್ಕ ಬೇತೆ ಹಾಕ್ಲೇನ ನಂಬುದು ಲೈವ್ ಮಲ್ಪೆರೆ ಬಲ್ಲಿ ಅವಂದಿ ಬೇತೆಕ್ಲೆ ನಂಬುದು ಲೈವ್ ಅಂದ್ ಬೇತೆಕ್ಲೆ ಒಂದಿನ ನಮ್ಮಡೆ ಆಪುಂಡದೆ ಅಕುಲು ಬತ್ತುನತಿ ನಮ್ಮ ಕಾಪಿನಿ WH ಇಜಿನ ಓಲ ಆಪುಂಡು ನಮ್ಮ ಮಲ್ಪುಂಡು ಬಕ್ಕ ನಮ್ಗೆ ತೊಂದರೆ ಉಂಡು ಗೊತ್ತಾಗ ಬಕ್ಕ ಬುಡ್ಪಿನಿ ಎಂಕ್ಲ ಉಂದುಂಡದೆ ಒಂದು ನಮಕ್ ಒಂದು ಈ ಉಂದುಂಡದೆ ಈ ಲಾಸ್ಟ್ ಮುಟ್ಟ ಎತ್ತುನಂದಲ ನಮಕ್ ಪಂಡ್ರೆ ಆಪುಜಿ ಉಂದು. ಪ್ರಸಾದ್ ಜಿಕೆ ಫೋಟೋಗ್ರಾಫರ್ ಬತ್ತೀರು ಓ ಬಂಗ ಆಪುಂಡು ಯಾಲ ಇಪ್ಪ ಸುಮಕ್ಕನ ಬೀಟಿ ಮಾತ್ರ ಸೂಪರ್. ಅಯ್ಯೋ ಈ ಪ್ರಸಾದನ್ನೇ ಬೀಡಿ ಮುರಿದು ಬೈತಲ್ಲ ಬೀಡಿದನೇ ನೆನೆಪುಡಲೇರು ಅದು ನಿದ್ರೆ ಬೈದುಳೇರು ಈಗ ಬೀಡಿ ನೆನೆಪುಡು ನಿದ್ರೆ ಇವನದು ಒಂದು ಸಿಂಪಲ್ನದು ಒಂದು ಎಂತ ಸಿಂಪಲ್ ಇದು ಎಂತ ಅಯ್ಯೋ ಸಿಂಪಲ್ ಕಾಪಿ ಬರೆದುಕೊಂಡು ಬಂದಿದ್ದೀಯ ನೀನು ಎಲ್ಲುಂಟು ಕಾಪಿ ಇವಾಗ ಬಲೆ ಬಂದ್ಪುಜಿ ಲೈವ್ ಮಲ್ತೊಂದಿಲ್ಲಾರ ನಾನು ಲೈವ್ ಮಲ್ತೊಂದಿಲ್ಲಾರ ತೊರಕೆ ಮುಗಿದಿಂದ ಅಯ್ಯೋ ಅವು ಮುಗಿದು ತಿಂದು ಪೂರ ಖಾಲಿ ಆತನ ತೊರಕೆ ಅತ್ತಿ ಸಿಂಪಲ್ ಅವು ಪನ್ಕೋರಿ ತೊರಕೆ ಅಣ್ಣ ಸಪೂರ ಬೀಲ ಗೊತ್ತಾಂಡೆ ಆಯ್ತಾ ಬೀಲ ಡ್ರೆಡ್ ಹಾಕೊಳ್ಳಿ ತೊರಕೆದ ಬೀಲಡು ಒಂದು ತೊರಕೆ ಎತ್ತು ಒಂದು ಪನ್ಕೋರಿ ಬಾರಿ ಶೋಕದ ಮೀನು ಗೊತ್ತುಂಡೆ ಕೋರಿದ ಕಜಿಪ್ಲ ಕಾಪುಡ ಆಯ್ತಾ ಸುಮಕ್ಕ ಬೀಡಿ ಕೊರ್ತುಜೀರು ನ್ಯಾಲ ಬೀಡಿ ಕೊರ್ತುಜೀರ ಕಂದಿನ ಅವಳೆ ಕುರಿ ಒಂದುಂಡು ಗೊತ್ತುಂಡೆ ಕಾಪಿ ಪಿಂಕ್ ಇಲ್ಲಡು ನಂದು ಪಿಂಕ್ ಇಲ್ಲಡೆ ದಾಯ ಬರೆಯರ ಪೋತೀನಿ ಕಾಪಿ ನಾನು ಹೇಳಿದ್ದೇನೆ ಪಿಂಕಿ ಮನೆಗೆ ಹೋಗಿ ಬರೆದು ಬಾ ಅಂತ ನೀನು ಬರೀಬೇಕಲ್ಲವ ಕಾಪಿ ಅವಳ ಹತ್ರ ಯಾಕೆ ಬರೆಸುದು
ತೊರಕೆ ಮಾರಾಯ್ತು ಅಲ್ಲವ ಸಿಂಪಲ್ ಬಾಯ್, ನೀನು ಗೂಗಲಲ್ಲಿ ಹೋಗಿ ಸರ್ಚ್ ಮಾಡು, ಅದರ ಫೋಟೋ ಹಾಕು, ಸ್ಕ್ರೀನ್ ಶಾಟ್ ತೆಗೆದು ಫೋಟೋ ಹಾಕು, ಅದರದ್ದು ಫೋಟೋ ಹಾಕಿ ಅದನ್ನು ಸರ್ಚ್ ಮಾಡು ಎಂತಂತ, ಆಗ ನಿಂಗೆ ಬರ್ತದೆ ಗಿಟಾರ್ ಫಿಶ್ ಅಂತ ಬರ್ತದೆ. ಮತ್ತೆ ತೊರಕೆ ಅಂತ ಬೇರೆ ಸರ್ಚ್ ಮಾಡು, ತೊರಕೆದು ಚಿತ್ರ ಬರ್ತದೆ ಅಲ್ಲಿ ಗೂಗಲಲ್ಲಿ. ಓಕೆ, ಅದನ್ನು ನೋಡು. ತೊರಕೆದು ಬೀಲ ಸ್ವಲ್ಪ ಸಪುರ ಉಂಟು ಉದ್ದಾಗಿ, ತೊರಕೆ ಸ್ವಲ್ಪ ಗೇಲ ಉಂಟು. ಇದು ಶೇಪಲ್ಲಿ ಸ್ವಲ್ಪ ಮೇಲೆ ಮಾತ್ರ ಆಗಿಲ್ಲ, ಕೆಳಗೆ ಸ್ವಲ್ಪ ಸಪುರ ಉಂಟು. ಇದು ಪನ್ಕೋರಿ ಗೊತ್ತಾಯ್ತಾ? ಈರ್ ಸಪೋರ್ಟ್ ಮಲ್ಪಲೆ ಯಾನ್ ಸಪೋರ್ಟ್ ಮಲ್ಪೆ ಅಂಚಿನ ಪಾಲಿಸಿ ಎಂಡೆ ಇಜ್ಜಿ ಹಂದೆ ಬರ್ಚಿ ಅಂಚಿನ ಪಾಲಿಸಿಯೇ ಬರ್ಚಿ. ಸಿಂಪಲ್ ಬಾಯ್ ಬಾನ್ವಿ ಅಕ್ಕ ಮನದಲ್ಲಿ ತೊರಕೆ ಹತ್ತು ಒಂದು ಬೆರಕೆ ಹತ್ತು ಅಂದೇನೆ ಪ್ರಸನ್ನ ಯಾರೊಂದು ವಿಡಿಯೋ ಪಾಡ್ದೆ ಮೀಂದ ಪನ್ಕೋರಿ ಇಲ್ಲ ಬಕ್ಕ ಗಿಟಾರ್ ಫಿಶ್ ಬಂದು ಮಾಡಿದೆ ಹೋದವರು ತೂದು ಬಲೆ ಅವು ತೊರಕೆಲ್ಲ ಹತ್ತು ಪನ್ಕೋರಿ ಅಂದ್ ಈ ಸಿಂಪಲ್ ಉಂಡತೆ ಅವು ತೊರಕೆ ಪನ್ಬಿಡು ತೊರಕೆದ ಬೀಲ ಸಪೂರ ಐಟ್ ರೆಡ್ ಬಿಡೋಲಿ ಸಿಂಪಲ್ಗು ಈ ಸಪೋರ್ಟ್ ಮಲ್ಪ್ಲೆ ನಾ ಒಂದು ಅವೊಂದಿ ಜಸ್ಟ್ ಮಿನಿಟ್ ಬಂದೆ ಹೋಗಿ ಹಾಗೆ ಬರ್ತೇನೆ. ಓಕೆ ಬಾರ್ ಮಿಸಸ್ ಓಕೆ ಓಕೆ. ಉಡುಪಿ ಸೂಪರ್ ಪಣದಲ್ಲಿ ಫಿಶ್ ಮಾರ್ಕೆಟ್ ಪೋದಕ್ಕೆ ಕೇಳನೆ ಅತ್ತಿ ಫಿಶ್ ಮಾರ್ಕೆಟ್ ತಗೊಳ್ಳು ಅಕ್ಕುಲಿ ಪನೀರ್ ಅವು ಪನ್ಕೋರಿಗೆ ಆಯ್ತು ಪನ್ಕೋರಿನೇ ಅನ್ಬೇಕು. ಅವು ಫೋಟೋ ಅದೆತ್ತದ ಗೂಗಲ್ ಪಾಡ್ ಸರ್ಚ್ ಬಲ್ದೆ ನಾ ಗಿಟಾರ್ ಫಿಶ್ ಬಂದು ಬರೋದುಂಡವು. ಓಕೆ ಟಾಟಾ. ಓಕೆ ಧನು ಅವರೇ, ಥ್ಯಾಂಕ್ ಯು ಸೋ ಮಚ್ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ. ನನ್ನ ಲೈವ್ ಇದು ಇವತ್ತು ಫಸ್ಟ್ ಬ್ಯಾಟ್ಸ್ಮ್ಯಾನ್ ನೀವೇ ಧನು ಅವರೇ. ಹೌದು, ಈ ಧನು ಅವರು ಮೆಸೇಜ್ ಹಾಕಿ ಓದುದಲ್ಲ ಧನು ಅವರೇ, ಆಗ ನಾನು ಮ್ಯೂಟಲ್ಲಿ ಇದ್ದೆ. ಥ್ಯಾಂಕ್ ಯು ಸೋ ಮಚ್ ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ ಥ್ಯಾಂಕ್ ಯು ಸೋ ಮಚ್ ಅವೇ ಧನು ಅವರೇ. ಸಿಂಪಲ್ ಹಾಯ್ ಪನದುಲ್ಲ ಬಾನಿಸಿಸ್ ತಿಮಿಂಗಿಲೆ ಒಂದೊಂದು ತಿಮಿಂಗಿಲ ಬತ್ತ ಮೂಲ ಜಾಗಲು ಒಪ್ಪಂದೆಂಗ್ಲಿಗೆ ಈ ಬೀಲಡ ಆಯ್ತು. ಅಯ್ಯೋ ದೇವ ಬೀಲ ಅಂದೆ ಪ್ರಸದನ ಪಲ್ಲೆ ದಾದ ಭೂಮಿ ನಾವು ಇರೇ ಗೊತ್ತುಂಡೆ ಬಾನಿಸಿಸ್ ಹಾಯ್ ಟಾಟ ಪನದುಲ್ಲೇರು ಅವರೇ ಇವರೇ. ಅಯ್ಯೋ ಧನು ಬ್ರೋ ದಾದಾನು ಗೊತ್ತುಂಡೆ ಕನ್ನಡದಕ್ಕೊಂದು ಮಿಕ್ಸ್ ಬರ್ಪದೆ ಅವರೇ ಇವರೇ ಬರ್ಪು ಎಂಕ್ ಯಾನಡದು ಎರೆನ್ನ ಪಾತೇರು ನಂಗೆ ಆರು ಮೇರೆ ಬಂದು ಪಾತೇರ್ನು ಅಂಚ ಈ ಇಂದಂಬೆ ಅಂಚ ಈ ಜೋಗ್ಲೇನು ಮಾತ್ರ ಪಾತೇರು ಬಕ್ಕ ನಿಕ್ಲೇನು ಪೂರ ಅಣ್ಣೆ ಅಂಚನೆ ಪಾತೇರು ಹಾಕು ಐಕಿರ್ ಬೇಜಾರು ಮಲ್ಪಚ್ಚು ಅವರೇ ಇವರೇ. ನಿಮ್ಮನ್ನು ಧನು ಅಂತ ಹೇಳಲಿಕ್ಕೆ ಆಗುದಿಲ್ಲವ, ಧನು ಬ್ರೋ ಅಂತಲೇ ಹೇಳ್ಬೇಕು ಆಯ್ತಾ. ಧನು ಏರಿ ಧನು ಅಕ್ಕ ಧನು ಅಕ್ಕನಾ? ಹೌದಾ ಧನು ಅವರೇ ನೀವು ಅಕ್ಕವಾ? ಸಿಂಪಲ್ ಹೇಳ್ತಾ ಇದ್ದಾರೆ ಅಪ್ಪಂಡ ಅವು ಪನ್ಕೋರಿ ಬಟ್ ಯಾನ್ ಅವು ಫಸ್ಟ್ ಟೈಮ್ ನೇಮ್ ಕೇಂಡಿನಿ ಅಂದೇ ಉಡುಪಿಸಿ ಯಾನ್ ಕೆಲವು ಸಲ ತಿನಿ ಅವು ಮೀನನ್ನು ಅವರೇ. ಸಿಂಪಲ್ ಕೆ ಒಂದು ಕನ್ನಡಕ್ಕ ಕೊಡಿ ಬಾಯ್ ಗರ್ಲ್ ಗೊತ್ತಾಗ್ಲಿಲ್ಲ. ನಾಳೆ ನೀನು ಬರುವಾಗ ಉಂಟಲ್ಲ ಕನ್ನಡಕ್ಕೆ ಹಾಕೊಂಡು ಬರಬೇಕು ಆಯ್ತಾ. ಇಲ್ಲಿ ನಾವು ಫ್ರೀ ಕೊಡುದಿಲ್ಲ ಕನ್ನಡಕ್ಕದ ಅಂಗಡಿಗೆ ಹೋಗಿ ಕನ್ನಡಕ್ಕೆ ಎಲ್ಲ ಕಣ್ಣು ಟೆಸ್ಟ್ ಮಾಡಿ ಕನ್ನಡಕ್ಕೆ ಕೊಡ್ತಾರೆ ಆಯ್ತಾ, ಹಾಕೊಂಡು ಬರಬೇಕು. ಆರು ಮಾತ್ರ ಎರಡಲ ಪಣಚಿ ಪ್ರಸಾದನೆ ಸುಮಕ್ಕ ಬೈಜರಿಯೇ ಯಾರ ಬೀಡಿದ ಪಾಪ ಮಕ್ಕಳ ಮಲ್ಪೇರು ಏನಾನು ಇದಂಬೆಲೆ ಪುನು ಇಜ್ಜಿ ಸಿಂಪಲ್ ಬಾಯ್ ಇಂದಂಬೆಲೆ ಇಜ್ಜಿ ಅನ್ನ ಸಿಂಪಲ್ ಬಾಯೇ ಪನ್ಪಿನಿ ಇರೇನು ನಾನು ಇರೇನು ಪನ್ಪುಜಿನೆ ತೋಲೆ ಬಾಯ್ ಬಾಯ್ ಧನು ಅವರೇ ಬಾಯ್. ಆಯೆ ಆನ್ ಮಾರೆ ಯಾನ್ ಪೊಣ್ಣು ಆಂಡ್ ಆಯೆ ಪಂಡಿನಿ ಆರ ಬಾಯ್ಗೆ ಧನು ಬಾಯ್ಗೆ ಈರೋಜಿ ಸಿಂಪಲ್ ಬಾಯ್ ದಾದ ಒಂಜಿ ಬಾಯ್ ನಕ್ಕ ಪನ್ಪರತ ಇದು. ये क्या हुआ सिंपल बॉय, कैसे हुआ, क्यों हुआ? ಸುಮಕ್ಕನ್ ಲೆಪ್ಪುಲೆ ಏರ್ ಲೆಪ್ಪು ನೀ ನಂಬರ್ ಇಜ್ಜಾರ್ನ ಮಂಗೆ ಲೆಪ್ಪುವಾರು. ಸಿಂಪಲ್ ಬಾಯ್ ನೀನು ಕರೆಯುವುದಿಲ್ಲ ಪೆದ್ದಿ ಅಂತ ನನ್ನನ್ನು. ಸಿಂಪಲ್ ಬಾಯ್ ನೀನು ಪೆದ್ದಿ ಅಂತ ಕರೆಯುವುದಲ್ವ ನನ್ನನ್ನು, ಅದಕ್ಕೆ ನಾನು ನಿನ್ನನ್ನು ಮಂಗ ಅಂತ ಕರಿತೇನೆ. ಸುಮ್ಮಕ್ಕ ಬೊಲ್ಲಡ್ಬೋದು ದಾಯಿ ಬರ್ಪುಡು ಲೈವ್ 8 ಗಂಟೆ ಬಂದಿರೋ ಗೊತ್ತುಜ್ಜಿ. ಅಲ್ತಾಫ್ ಅಕ್ಕ ವರದಲ್ಲೇರು ಅಯ್ಯ ವರದಲ್ಲಿ ಅಯ್ಯ ತಿಳಿತೊಂದುಲ್ಲೇರು ಅಯ್ಯ ಬಂದು ಅಲ್ತಾಫ್ ಅಕ್ಕ ಬನ್ನೊಂದುಲ್ಲೇರು ನಮ್ಮ ಬೊಡ್ಡಿಗೆ ಅಂದ್ರೆ ಬೊಡ್ಡಿಲ್ಲೇ ಸತ್ಯ ಐಕಿ ಅಂದ್ರೆ ಬೇಜಾರು ಮಲ್ಪುಜಿ ಬೊಡ್ಡಿ ಪನ್ನಿಗೆ ಯಾನ್ ಬೊಡ್ಡಿ ಒಳ್ಳೆ ತೋರ ಒಳ್ಳೆ ತೂಪೆ ನಾನು ಡೈಟಿಂಗ್ ಮಲ್ಪೆ ಡೈಟಿಂಗ್ ಮಾಡ್ತಾ ನಾವು ಮಾರ ಹೆಂಗೆ ಮನಸ್ಸು ಬಿಡ್ದು ಕುಲ್ಲಾರ ಅಪ್ಪಾಜಿ ಮುಂದೆ
ಹೇಳಿದಾನು ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ. ಅಕ್ಕ ಅತ್ತಿಯವು ಡೋಯೆ. ಬಾಯ್ ಬಾಯ್ ಉಡುಪಿ ಸಿಸ್. ಥ್ಯಾಂಕ್ ಯು ಸೋ ಮಚ್ ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ. ಥ್ಯಾಂಕ್ ಯು. ಜಾಂಗರೇ ಜನ ಜನ ಚಿಲ್ಲರೆ ಜೇಬಿನೊಳಗಿದ್ದರೆ ನೋಡು ಮಗ ಊರು ತುಂಬ ಜಾತರೆ. ಬಾಯ್ ಸೀಸ್ ಬಾಯ್ ಬಾಯ್. ಅವು ಒಂಜಿ ಬಾಕಿ ಉಂಡು ಡಯಟ್ ದಮ್ಮಯ್ಯ ಎಡನುಚ್ಚಿ ಇಜ್ಜಿ ಪ್ರಸ್ತನ ಏಡಲ ಪನ್ಪುಜಿ ಅನ್ ಡಯಟ್ ಮಲ್ಪುಜಿ ಅನ್ ರಡ್ಡು ಬಟ್ಟ ಉಂಪೆ ರಡ್ಡು ಗುರ್ತು ಸರಿ ಉಂಪೆ ಅನ್ ಬೊಡ್ಡಿ ಆಂಡಲ ಮಲ್ಲೆ ಇಜ್ಜಿ ಎಂಕ್ ಒನಸು ಬುಂಡೆ ಎಂಕ್ ಆಪಜಿ ಎಂಕ್ ವೀಕ್ನೆಸ್ ಸ್ಟಾರ್ಟ್ ಆಪು ಒನಸು ಬುಂಡ ಬಿಲ್ಕುಲ್ ಒನಸೊಂಜಿ ಅನ್ಬಡ್ಪಜಿ. ಇತ್ತಿನ ಮಾತ ಈರ್ ಮುಕ್ಕುಂಡ ಓಲು ಸಪ್ರಾಪಿಡಿ ಕೂಡ ಡೇಟಿಂಗ್ ಅತ್ತು ಡಯಟಿಂಗ್ ಅವು ಒಂಜಿ ದಿನ ಉಪವಾಸ ಕುಲ್ಲಟ್ರೆ 2 ದಿನದ ಒನಸು ಮಲ್ಪುವಾರು. ಯಾನು ಒಂಜಿ ದಿನ ಉಪವಾಸ ಕುಲ್ಲು ಯಾನು ಉಪವಾಸ ಬಾರಿ ಕಮ್ಮಿ ಸಿಂಪಲ್ ಬಾಯ್ ಕುಲ್ಲು ಯಾನು ಒನಸೇ ಉನ್ಪಿನ್ ಎಂಕ್ ಮಧ್ಯಾಹ್ನ ಒನಸ ಆವಡು ರಾತ್ರಿಗಳು ಒನಸ ಆವಡು ಒನಸಿಲ್ಲದೆ ಆಗುದಿಲ್ಲ ನನಗೆ. ಇತ್ತಿನ ಮಾತ ತಿನ್ಪುಜಿ ಅನ್ನ ಮೀನ್ ತಿನ್ಪೆ ಕೋರಿ ತಿನ್ಪೆ ನುಪ್ಪು ತಿನ್ಪೆ ಸಾರು ತಿನ್ಪೆ ಆತೆ ಬಕ ಇತ್ತಿನೆಲ್ಲ ಪೂರ ತಿನ್ಪುಜಿ ಅನ್. ನಿಮ್ಮಾಗೆ ಪೊರೋಟೆ ಎಲ್ಲ ತಿನ್ನುದಿಲ್ಲ ಆಯ್ತಾ? ಯಾವ ಉಂತಲೆ ಭಾಷೆ ಸಿಂಪಲ್ ಬಾಯ್ ಯಾನಿತ ಉಂತಂಡಿದ ಲೈವ್ ಎಂಡ್ ಆಪುಣ್ ದಾದ ಮಾಡ್ಕೊಂಡು ಮನೆ ಮ್ಯೂಟ್ಯೂಡ್ ಮಾಡೋಡ ಅವು ಸಿಸ್ಟ ಪಂಡ ಸಂಗೀತ ಪಂಡ ಸಿಸ್ಟ ಅವಂದಿ ದತ್ತ ದಾಯ ಒನಸು ಬಿಡುಡತಿ ಎಲ್ಲ ಉಪ್ಪನೆ ಜರೆ ಗೊತ್ತು ಇನಿ ತಿನ್ನೋಡು ಸರಿ ತಿನ್ನನೆ ಬತ್ತಿನ್ನ ಬಕ ದಾಲೆಜ್ಜಿ ಜೀವನ ಸತ್ಯ ಬಂದ ತಿನ್ನ ಇನಿ ತಿನ್ನ ಉಂಡು ಎಲ್ಲ ಬಕ ತಿಂದ್ರೆ ಪುರ ಆಯ್ಜಿಡ ಎಡ್ಡೆ ಮಲ್ಪುಲೆ ಅಂದೆ ಲೈವ್ ಎಂಡ್ ಮಲ್ಪೋಡ ಸಿಂಪಲ್ ಬಾಯ್ ಲೈವ್ ಎಂಡ್ ಮಾಡ್ಬೇಕಾ? ಯಾರಾದ್ರೂ ಅದು ಲೈವ್ ಉಂಟಾ? ಸಿಂಪಲ್ ಬಾಯ್ ಲೈವ್ ಮಾಡ್ತೀಯ ಈಗ? ಲೈವ್ ಮಾಡ್ತೀಯಾ? ಅದೇ ಪ್ರಸಾದನ್ನ ಒಟ್ರಾಸಿ ತಿನ್ನೋಡು ತಿನ್ನೇನೆ ಬತ್ತನು ಎಂಡ್ ಮಲ್ಪುಲೆ. ಓಕೆ ಸಿಂಪಲ್ ಬಾಯ್ ಬಾಯ್ ಎಲ್ಲರಿಗೂ. ತಿನ್ರೆ ಅವು ಬಾಕಿದೀವು ಒಂದತ್ತು ತಿನ್ರೆ ಓಲದಿ ಅತಿ ಎಂಕ ಉಪ್ಪುಲ ಕಜಿಬುಲ ಮಾತ್ರ ಓಲ ಬಾಕಿದೀತು ಜೀರಲ್ಲ ಈರು ಉಪ್ಪು ಅರು ಬಾವ ಉಪವಾಸಡಿಲ್ಲಡು ಉಪ್ಪು ಚೀರ. ಅಯ್ಯೋ ಇಜ್ಜಿ ಸಿಂಪಲ್ ಬಾಯ್ ಬಾವೇರು ಉಪವಾಸ ಕಡಪುರು ಜತೆ ಯಾನು 6 ಉಂಜಿರ ಯಾಲ ಉಂಪು ಜಾದಿ 6 ಉಣ್ಣದು ಪೋಡೆ 5 ದುಂಬಿಯಾನು ಮಲ್ತೀಪೆ ಅರೇನು ಉಪವಾಸ ಕಡಪುರು ಜಾನ್ ಮಲ್ಪು ಬಾರ್ಬು ಒನಸ ಇದ ಮುಟ್ಟಲು ಹೊಚ್ಚೇರಿ ಕೇಳನೆ ಗಾರ್ಡ ಮಲ್ಪು ಇಜ್ಜಿ ಸಿಂಪಲ್ ನಾನೈತೆ ಮಲ್ಪುಣ್ಣು ಇಂಕೊಂಚೂರು ಬೇಲೆ ಉಂಡು ನನಗೆ 10 ನಿಮಿಷ ಆತೆ ಈ ಬಣ್ಣ ಲೇಟ್ ಅಡೆ ನಾನು ಬೇಗ ಚಾಲ್ ಮಲ್ದೆ 4 ಗಂಟೆಗೆ ಚಾಲ್ ಮಲ್ದೆ ಲೈವ್ ಗೊತ್ತುಂಡೆ. ಆರ್ ಕೆ ಕ್ರಿಯೇಟೆಕ್ ಅವ್ರು ಬಂದರು. ಹಾಯ್ ಆರ್ ಕೆ ಅವರೇ, ವೆಲ್ಕಮ್ ಟು ಮೈ ಲೈವ್. ಕಾಫಿ ಕುಡಿದ್ರಾ? ಮಾರ್ನಿಂಗ್ 7:30ಗೆ ಲೈವ್ ಇದೆ, ಬಂದು ಸಹಕರಿಸಿ ಅಂತ ಹೇಳ್ತೇವೆ ನೋಡಿ. ಬಾನ್ವಿ ಸಿಸ್ಸಿದು ಮಾರ್ನಿಂಗ್ 7:30ಗೆ ಲೈವ್ ಇದೆ, ಬನ್ನಿ ಅಂತ ಹೇಳ್ತಾ ಇದ್ದಾರೆ. ಬಾವ ಒನಸು ಮಲ್ಪುರದು ದುಂಬು ಈರು ಮಲ್ಪು ಜರ ಇಜ್ಜಿ ಸಿಂಪಲ್ ಬಾವೆ ಎಂಡ ಬತ್ತಕ್ಕೆ ನೋಡಿ ಉಂಡನಕ್ಕೆ ನೋಡಿ ಐ ಕ್ಯಾನ್ ಮಾಡಿ ನಾನು ಉಂಡನ್ ಬಾವಿಳ್ಳೆ ಇರತ್ತೆ ಯಾರು ಡ್ಯೂಟಿ ಪೋನಾಗ ಆಕ್ಲೆ ಅಡಿಗೆ ಎನ್ ಮಾಡ್ಟೆ ಪೋಡು ಮುಂತು 5 ಮೋನ ಸಾವಡು 6 ಉಣ್ದು ಪೋಪೇರು 5 ಕ್ಯಾನ್ ಮಲ್ಪುಂಡು ಬಕ್ಕ ಡ್ಯೂಟಿ ಇಡ್ದಾದ್ರೆ ಬತ್ತಿ ನೈಟ್ ಬರ್ನಾಗ ಆಯ್ತು ವರ್ ಮಾಡಿದ್ರೆ ಬರ್ಪೇರು ಬಕ್ಕ ಒಟ್ಟಿಗೆ ಮಲ್ಪೋರಾರ ಒನ್ನಸ್ ಓರಾರ ಹೆಂಗೆ ಜೋರ್ ಬಡಡೆ ಅಂದು ಮಲ್ಪೆ ಅಡ ಪನ್ಪೇನ್ ಉಣ್ಪೇನ್ ಅರಾವ್ ಪನ್ಪೇರು ನಮ್ಮ ಉಂಡೆ ಎಡ್ಡತೆ ಸಿಂಪಲ್ ಬಾಯ್ ನಮ್ಮ ಮಲ್ತದ ಫಸ್ಟ್ ನಮ್ಮ ನೋಡಪ್ಪ ಟೇಸ್ಟ್ ಹೆಂಚೊಂಡು ಗೊತ್ತಾಗ್ಬಿಡು ದಾಲ ಉಪ್ಪು ಕಮ್ಮಿ ಇತ್ತನ ಬಕ್ಕ ಪಾಡ್ದು ಬಿಡೋಡತೆ. ಶತ್ರುಗಳು ಕಣ್ಣ ಮುಂದೆ ಇರ್ತಾರೆ ಗೊತ್ತಾಗಲ್ಲ ಅಷ್ಟೇ. ಹೌದೌದು ಸಿಸ್ ಬಾನ್ವಿ ಸಿಸ್ ಸರಿಯಾಗಿ ಹೇಳಿದ್ರಿ. ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಪನೋರ್ಚಿ ಮಾತ್ರ ಹೇಳಲಿ ಇದು ಪ್ರಸಾದನ್ನ ಎಂತದಿದು ಏನು ಪನೊಚ್ಚಿ ಎಂತ ಪನೊಚ್ಚಿ ಪ್ರಸಾದ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ಬಾನ್ವಿ ಸಿಸ್. ತೂನೆ ಪ್ರಸಾದ್ ಅನ್ನ ಬಾನ್ವಿ ಸಿಸ್ ನಮಸ್ಕಾರ ಮಲ್ತೊಂದು ಲೀರಿಗ
ವಾನ್ಮಿ ಅವರಿಗೆ ಜೈ ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ಪ್ರಸಾದ್ ಅವರು. ಈ ಪೊಂಜೋ ಅವ್ವೆ ಡೈಲಾಗ್ 7:30 ಲೈವ್ ಉಂಟು ಸಪೋರ್ಟ್ ಮಲ್ಪಲೆ ಅಂದು ಇಡೀ ಪುಟ್ಟಿನ ಬಾಲೆಗಳ ಗೊತ್ತು ಇರು 7:30 ಈ ಸಿಂಪಲ್ ಡಾಯ್ಜಿ ಬಾರ್ಮೆಸಿ ಸಿಂಪಲ್ ಬಂದ್ಬಿನಿ ಎಲ್ಲ ಬಾಲೆಗಳ ಗೊತ್ತುನಿಗೆ ನೀರು 7:30 ಲೈವ್ ಮಲ್ಪಾರ ಸಿಂಪಲ್ ಎಲ್ಲ ಬಾಲೆ ಎಲ್ಲ ಬರ್ಪೇರು ಚೂಲೆ ಇರ ಲೈವ್ಗೆ ಚಾ ಪರಿಹಾರಕ್ಕೆ ಏನೊಂದು ಸಂಗೀತ ಅವರಿಗೆ ಜೈ ಎಂಕ್ ದಾಯ ಜೈ ಅಂದಲ್ಲ ಓಟುಡು ಉಂತುದು ಜಿ ಪ್ರಸನ್ನ ಎಂಕ್ ಜೈ ಬರ್ಚಿ ನಮ್ಮ ದಿನ ಏನು ಸಿಗುದಿಲ್ಲ ಜೈ ಹಾಕಿದ್ರೆ ನನಗೆ ಯಾನ್ವಕ ನೆರ್ಪಿನಿ ರಡ್ಡು ಗೊತ್ತು ಗೊತ್ತು ಸಿಂಪಲ್ ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ಬಾನ್ವೇಸಿಸ್ ಅವರು. ಸಂಗೀತ ಅವರಿಗೆ ಬಾಯ್. ಓಕೆ ಓಕೆ ಬಾಯ್ ಸಿಂಪಲ್ ಬಾಯ್ ಬಾಯ್. ನಾಳೆ ಬನ್ನಿ ಲೈವ್ಗೆ, ನಾಳೆ ಯುಗಾದಿ ಅಲ್ಲ. ಆರ್ ಕೆ ಸಿ ಅಂತ ಹೇಳ್ತಾ ಇದ್ದಾರೆ ದಾದಿ ಸಿ ಆಂಡ್ ಆರ್ ಕೆ ಅವರೇ ಎಂತ ಸಿ ಆಯ್ತು. ಚಾ ಆಂಡ್ ಬೊಕ್ಕ ಕೋರಿ ರೊಟ್ಟಿ ತಿಂದ ಅಂದೆ ಪ್ರಸದನ್ನ ಕೋರಿ ರೊಟ್ಟಿ ತಿಂದಾರ. ವಾವ್ ಈ ಎಂಗ್ಲೆಗೆ ಆಸೆ ಪುಟ್ಟವನದು ಎಂಗ್ಲೆಗಿತ್ತೆ ವೆಜ್ ಪ್ರಸದನ್ನ ವೆಜ್ ಆಸೆ ಪುಟ್ಟವ ಚೀರು ಕೋರಿ ರೊಟ್ಟಿ ತಿನ್ನಿ ಅಂತ ನಾನೆಲ್ಲ ಮುಟ್ಟೆ ವೆಜ್ ಯಾರು ವೆಜ್ ಇರಲ್ಲ ನನ್ನ 25 ತಾರೀಕು ಮುಟ್ಟ ವೆಜ್ ಆತ್ನೆಲ್ಲ ಕೋರಿದ ಸುದ್ದಿದೆ ಪೊಚ್ಚಿ. ಚಾ ಪಾಡ್ದು ಕೋರಿ ರೊಟ್ಟಿ ತಿನ್ಪುನ ಅಂದು ಬಾನ್ಮೆಸಿ ಎಂಕಲ್ಲ ಮುಲ್ಪ ಪಂಚನೈತೆ ಚಾಕು ಕೋರಿ ರೊಟ್ಟಿ ತಿನ್ಪೇರು, ಚಾಕು ನೀರು ದೋಸೆ ಎಲ್ಲ ಕೋರಿದ ಕಜಿಪು ತಿನ್ಪೇರು, ಚಾಕು ಉರ್ದು ದೋಸೆ ಎಲ್ಲ ಕೋರಿ ಸುಕ್ಕ ತಿನ್ಪೇರು ಎಂಕಲ್ಲ ಪಂಚೇನೆ. ಸೂಪರ್ ಕೋರಿ ರೊಟ್ಟಿ ಪರೊಂದುಲ್ಲೇರು ಎಂಕುಲು ಕೋರಿ ರೊಟ್ಟಿ ಬೈಯಾಗಲ ತಿನ್ಪ ಕಾಡೆಲ್ಲ ತಿನ್ಪ ಮಧ್ಯಾಹ್ನ ಎಲ್ಲ ತಿನ್ಪ ಮಂಗಳೂರು ತಕೊಳು ಏಪಲ ಕೋರಿ ರೊಟ್ಟಿ ತಿನ್ನೆ ಏಪಲ ತಿನ್ಪ ಅತಿ ಪ್ರಸನ್ನ. ಆರ್ಕಿಟೆಕ್ ಆರ್ಕೆ ಸಿಂಪಲ್ ಬಾಯ್ ತುಯಿನಾಥ್ ಸಿಂಪಲ್ ಇಜ್ಜಿರ್ ಮಾರ ಅನ್ನಂದು ಆರ್ಕೆ ಸಿಂಪಲ್ ಬಾಯ್ ತುಯಿನಾಥ್ ಸಿಂಪಲ್ ಇಜ್ಜಿರ್ ಆ ಡ್ರೀಮ್ ಬಾಯ್ ಇಲ್ಲೇರು ಗೊತ್ತುಂಡೇರೆ ಆರ್ಕೆ ಆರೆ ಆರ್ಕೆ ಕ್ರಿಯೇಟೆಕ್ದಾರ ಆರೆ ಆರ್ಕೆ ಯಾನ್ ಪ್ಲೇನ್ ತಿನ್ಪಿನಿ ಕೋರಿ ರೊಟ್ಟಿ ಪನೊಂದುಲ್ಲೇರು. ದಾದೆ ಈ ಪೊಂಜು ಮುಕ್ಕುಡನೇ ಉಪ್ಪುನ ಅಂದ ಸಿಂಪಲ್ ದಾಯ ಗೊತ್ತೇನೆ ಮನುಷ್ಯರಾದ ಪುಟ್ಟಿ ಬಕ್ಕ ತಿನ್ನೋಡುಗೆ ನಮ್ಮ ಸವಿ ರುಚಿ ಪಂಡ ಹೊಸ ರುಚಿನ ಪೂರ ಟೇಸ್ಟ್ ಮಲ್ಪೊಡ್ಗೆ ಅವು ಐತಾತ್ ಮಲ್ಲ ಓಲೆಜ್ಜಿಗೆ ಬಕ್ಕ ದಾಲೆಜ್ಜಿ ಜೀವನ ತಿನ್ಪಿರನೆ ಉಪ್ಪು ತಿನ್ನ ಮಾತ್ರ ಅವ್ರು ಬದುಕೇರ ಹಾಪೀನಿ ಬಕ್ಕ ನಮ್ಮ ಬೇಲೆ ಪೂರ ದಯ ಮಾಡ್ಬೋದು ತಿನ್ರೇನೆತ ಚಾ ಒಟ್ಟುಗು ತಿಂತಜ್ಜಿ ಅಂದೆ ಚಾ ಒಟ್ಟುಗತ್ತಿ ಚಾ ಪರ್ಪಿನಿ ಕೋರಿದ ಕಜಿಪ್ಪುಲ ರೊಟ್ಟಿಲ ಬೆರೆಸುದು ತಿಂತೀನಿ ಅಂಚ ಸಿಂಪಲ್ ಮನೊಂದುಲ್ಲೇರು ಚಾ ಓ ಪರ್ಪಿನಿ ಖಾಲಿ ಚಾ ಪರ್ಪಿನಿ ಬಕ್ಕ ರೊಟ್ಟಿಗೆ ಕೋರ್ದ ರಸ ಮಾಡ್ದು ತಿನ್ಪಿನಿ ಅಂಚ ದಾನೆ ಫುಲ್ ಬೆಚ್ಚಡುಲ್ಲರು ಏರಿಯೇ ಸಿಂಪಲ್ ಬೆಚ್ಚಡುಲ್ಲೇರ ಸಿಂಪಲ್ ದಾಯ್ ಬೆಚ್ಚಾಪಿನಿ ಕೂಲ್ ಸಿಂಪಲ್ ಕೂಲ್ ಡೌನ್. ನೆಕ್ಸ್ಟ್ ಈರು ಒಂಜಿ ಸತ್ತಿ ತಿಂದದು ತೂಲೆ ಬಾನ್ಮಿ ಅವರ ಅಂದು ಬಾನ್ಮೆಸಿಸ್ ತಿಂದು ತೂಲೆ ಎಂಗುಳು ಕಾಂಡೆಲ್ಲ ತಿನ್ಪ ಕೋರೊಟ್ಟಿಲ ರೆಸಲ ಬ್ಲ್ಯಾಕ್ ಟೀ ಪರ್ಲೆ ನನ್ನ ಎಲ್ಲರೂ ತಿಂಚೆ ಬ್ಲ್ಯಾಕ್ ಟೀ ಪೇರಿಗೆ ರೇಟ್ ಜಾಸ್ತಿ ಅಂಡ ಬಕ್ಕ ಬ್ಲ್ಯಾಕ್ ಟೀ ಮಾತಿರಿಗ್ಲ ಇತ್ತೆ 2 ರೂಪಾಯಿ ಪೂರ ಜಾಸ್ತಿ ಅವನುಂಡು.
ಯಾನ್ ಏಪಲ ಅಸನ್ಮುಖಿ ಪನೊಂದುಲ್ಲೇರ್ ಕೋರೊಟ್ಟಿ ನೀರ್ಗ್ ಮುರ್ಕ ತಿನ್ಪುನಿ ಏರು ನೀರ್ಗ್ ಮುರ್ಕ ತಿನ್ಪಿನಿಯೇ ಯಾನ್ ಬೆಚ್ಚ ಇಜ್ಜಿ ಮಾರ್ರೆ ಪನೊಂದುಲ್ಲೇರ್ ಯಾನ್ ಏಪಲ ಅಸನ್ಮುಖಿ ಭೂಮಿಕಾ ಚಾ ಪೋಡಿ ದೆಪ್ಪುಲೆ ಸೂಪರ್ ಉಂಡು ಪನೊಂದುಲ್ಲೇರ್ ಓಯೆ ಭೂಮಿಕಾ ಪೊಂಜೋ ಪೋಂಡ ದಮ್ಮಿ ಇಜ್ಜಿಯೇ ಸಿಂಪಲ್ ಬಾ ಎನ್ನ ಮಗೆ ಬತ್ತೆ ಒಂಚೂರು ಪಾತೆರ್ರೆ ಅಂಚೆ ಚೂರು ಮ್ಯೂಟ್ ಮಾಡ್ತೀನಿ. ಗೀತಾ ಸಿಸ್ ಬರ್ತೀರಾ? ಹಾಯ್ ಗೀತಾ ಸಿಸ್, ವೆಲ್ಕಮ್ ಟು ಮೈ ಲೈವ್. ಚಾ ಕುಡಿದ್ರಾ? ತಿಂಡಿ ತಿಂದ್ರಾ? ಎಂತ ತಿಂದ್ರಿ, ಎಂತ ಕುಡಿದ್ರಿ ಅಂತ ಹೇಳುವಂಥವರಾಗಿ ನಾವು ಕೇಳುವಂಥವರಾಗುತ್ತೇವೆ. ಬಾನ್ವಿ ಅಕ್ಕನ ಓಮ್ ಪ್ರಾಡಕ್ಟ್ಗೆ ಚಾ ಪುಡಿ ಅಂದೆ ಬಾನ್ವಿ ಸಿಸ್ ಒಂದು ಮಲ್ಪೇರ ಓಮ್ ಅಂದೆ ಆಯ್ತು ಸಿಸ್. ಬಟ್ ಇದು ಯಾವ ಭಾಷೆ ಸಿಸ್? ಇದು ನಾನು ಎಂತ ಹೇಳಿದ್ದು ಕನ್ನಡದಲ್ಲಿ ಹೇಳಿಲ್ವ ನಾವು? ಸಿಂಪಲ್ ನಾನು ಎಂತ ಹೇಳಿದ ಕನ್ನಡದಲ್ಲಿ ಹೇಳಿಲ್ವಾ? ಚಾ ಕುಡಿದ್ರ, ಚಾ ಪರಿಯರ, ಅದು ತುಳು ನಮ್ದು ತುಳು ಭಾಷೆ, ನೀವು ಕನ್ನಡ ಅಲ್ಲ, ತುಳು ಅದು. ನಾನು ನಿಮ್ಗೆ ಹೇಳಿ ಕಾಫಿ ಆಯ್ತಾ ನಿಮ್ದು? ಆಯ್ ಸಿಂಪಲ್ ಅಂತ ಕೇಳ್ತಾ ಇದ್ದಾರೆ. ಇದು ಕನ್ನಡ ಭಾಷೆ, ಹೌದು ಕನ್ನಡದಲ್ಲಿ ಹೇಳಿದಲ್ಲ ಸಿಂಪಲ್ ನಾನು. ಹೌದು, ಅದು ಎಂತ ಕುಡಿದ್ರಿ, ಎಂತ ತಿಂದ್ರಿ, ಹೌದು ಎಂತ ಕುಡಿದ್ರಿ, ಎಂತ ತಿಂದ್ರಿ, ಅದು ಕನ್ನಡ ಭಾಷೆಯಾ ಗೀತಾ ಸಿಸ್? ಕನ್ನಡದು, ನಮ್ಮ ಇಲ್ಲಿ ಈಚೆದು ಕನ್ನಡ ಅದು. ಗೀತಾ ಸಿಸ್ ಆಯ್ ಸಿಂಪಲ್ ಅಂತ ಹೇಳ್ತಾ ಇದ್ದಾರೆ ನೋಡಿ. ಸಿಂಪಲ್ ಅವರೇ ನಿಮ್ಮನ್ನು ಕರಿತಾ ಇದ್ದಾರೆ ಗೀತಾ ಸಿಸ್. ಹೆಚ್ಚಿನ ಯಾವ ಕನ್ನಡ? ಹ್ಞೂ ಹೌದು, ಬಟ್ ನೀವು ಮಾತಾಡ್ತಿರೋ ಮಾತು ಸೂಪರ್ ಅಂತ ಹೇಳ್ತಿದ್ದೆ. ಥ್ಯಾಂಕ್ ಯು ಗೀತಾ ಸಿಸ್, ನೀವಾದ್ರೆ ಹೇಳಿದಿರಲ್ಲ ಸಿಂಪಲ್. ನನಗೆ ಯಾಕೆ ಹೇಳುವುದೇ ಇಲ್ಲ, ನಾನು ಮಾತಾಡ್ತಿರೋದು ಸೂಪರ್ ಅಂತ ಇದುವರೆಗೂ ಕೂಡ ಹೇಳಲೇ ಇಲ್ಲ. ಪೆದ್ದಿ ಗುದ್ದಿ ಅಂತ ಹೇಳ್ತಾರೆ, ಬೊಡ್ಡಿ ಗಿಡ್ಡಿ ಅಂತ ಹೇಳ್ತಾರೆ ಅವನು. ಯಾವ ಕನ್ನಡ ಹೆಚ್ಚಿನ ಯಾವ ಕನ್ನಡ ಹೆಂಚಿನ ಒಕ್ಕಡೆ ಕೆಟ್ಟೋರ್ಚಿ ಒಕ್ಕಡೆ ಕೆಟ್ಟೋರ್ಚಿ ಅದೇ ಕನ್ನಡ ಮಾತಿರ್ರಿ ನಾನು ನಿಗ್ಲಿಕ್ಕೆ ಅರ್ಥ ಆಡತ್ತ. ಥ್ಯಾಂಕ್ಸ್ ಬೇಡ, ಒಡವೆ ಹಣ ಕೊಡಿ. ಈ ಸಿಂಪಲ್ ಉಳ್ಳದ ಬೇತೇನೆ ಸಿಂಪಲ್ ಒಂಚೂರು ಮಾತೇರಿ ಅಲ್ಲ. ಥ್ಯಾಂಕ್ಸ್ ಅಂದ. ಆರ್ಕಿಟೆಕ್ಟ್ ಹಾಯ್ ಬರೋದಿಲ್ಲ. ಹಾಯ್ ಆರ್ಕಿಟೆಕ್ಟ್ ಅವರೇ, ಮತ್ತೆ ಎಂತ ಸಮಾಚಾರ ನಿಮ್ದು? ಓಕೆ, ನಾನು ಲೈವ್ ಎಂಡ್ ಮಾಡ್ತೇನೆ. ಕರ್ಮ ಕೆಬಿ ಪಾತಾಳು ಉಪ್ಪುನಿ ಅಲ್ಲೇನ ಎನ್ನನಾ ಕೆಬಿ ಎನ್ನ ಕೆಬಿ ಸರಿ ಉಂಡು ಸಿಂಪಲ್. ಕೆಬಿ ರಡ್ಡು ಮೋನದ ಬರೀಟುಂಡು, ಕೆಬಿ ರಡ್ಡುಲ ಸರಿ ಉಂಡು. ಹೌದು ಸಿಗು ಕೊಡೋಣ ಸರಿನಾ ಅಂತ ಹೇಳಿದ್ರೆ, ಹೌದು ನೀನು ಸಿಗ್ಬೇಕಂತೆ ಸಿಂಪಲ್, ಕೊಡ್ತಾರಂತೆ ಗೀತಾ ಸಿಸ್. ಅವರಿಗೆ ಕೇಳಿತು, ಅವನು ಬರ್ತಾರೆ ಆಯ್ತಾ ಗೀತಾ ಸಿಸ್. ಸಿಂಪಲ್ ಬಾಯ್ ಖಂಡಿತ ಬರ್ತಾರೆ, ಸರಿ ಕೊಡಿ ಅವನಿಗೆ. ಅವನು ಬೇಡ ಅಂತ ಹೇಳ್ಬೇಕು ಸಿಂಪಲ್ ಬಾಯ್, ಅಷ್ಟರವರೆಗೆ ಕೊಡಿ. ಹೌದು ಸಿಗು ಕೊಡು ಸರಿನಾ ಅಂತ. ಹಾಯ್ ಆರ್ಕೆ ಅಂತ ಹೇಳ್ತಾ ಇದ್ದಾರೆ ಗೀತಾ ಸಿಸ್. ಗೀತಾ ಸಿಸ್ ನಿಮ್ಗೆ ಆರ್ಕೆದು ಗೊತ್ತುಂಟಾ? ನಾನು ಸ್ವಲ್ಪ ಕನ್ನಡ ತುಳು ಮಿಕ್ಸ್ ಆಯ್ತಾ ಮಾತಾಡೋದು, ಬೇಜಾರು ಮಾಡಬೇಡಿ ಯಾರು ಕೂಡ. ಗುರ್ತ ಉಂಟಾ, ಪರಿಚಯ ಉಂಟಾ? ಯಾರು ಯಾರಿಗೋ ಎಲ್ಲಿಂದೆಲ್ಲಿಗೋ ಸುಮ್ಮನೆ ಬರ್ತಾರೋ, ದುಃಖ ಸಂತಸ ಉಕ್ಕಿ ಬಂದಾಗ ಕಣ್ಣೀರಿಡ್ತಾರೋ. ಖಂಡಿತ ಬರ್ತಾರೆ, ಕೊಡ್ತೀನ ಗೊತ್ತನರ ಬಲ್ಲಿ. ಹೌದು ಗೀತಾ ಸಿಸ್, ಖಂಡಿತ ಬರ್ತಾರೆ. ಕೊಟ್ಟದನ್ನು ಹಿಂತೆಗೆದುಕೊಳ್ಳಬಾರದು. ಯಾವ ಊರು ನಿಮ್ಮದು? ಯಾರ್ದು ಆರ್ಕೆ ಅವರೇ? ಯಾವ ಗೀತಾ ಸಿಸ್ದ? ಗೀತಾ ಸಿಸ್ ನಿಮ್ದು ಊರು ಯಾವುದು?
ನಂದು ಊರಲ್ಲ ಕೇಳುದು ಆರ್ಕೆ ಅವರೇ, ನಂದು ಊರು ಗೊತ್ತಿರ್ಬೇಕಲ್ಲ ನಿಮ್ಗೆ. ನಾನು ಮಾತಾಡುವ ಶೈಲಿಯಲ್ಲಿಯೇ ನನ್ನ ಊರು ಯಾವುದಂತ ನೀವು ಕಂಡುಹಿಡಿಯಬಹುದು. ಗುಜರಾತ್. ಮೈಸೂರು ಅಂತ ಹೇಳ್ತಾ ಇದ್ದೀರಾ? ಹಾ, ನಿಮ್ ಭಾಷೆ ಸೂಪರ್. ಹೌದು, ನಮ್ ಭಾಷೆ ಸೂಪರ್. ಮೈಸೂರು ಅಂತ ಹೇಳ್ತಾ ಇದ್ದಾರೆ ಗೀತಾ ಸಿಸ್. ನಮ್ ಕಾಲು ಹೆಂಗಪ್ಪ ಹೆಂಗಪ್ಪ, ಹಾಡೋದಂತ ಕೂಡೋದಂತ ಕುಣಿಯೋದಂತ ಎಂತದು ಎಂತದು. ನನ್ನದು ಗುಜರಾತ್. ಹೌದಾ ಅಂದೆ ಪ್ರಸಾದಣ್ಣ, ಗುಜರಾತ್ ದಾರ ಇರು. ಓಲಿ ಮಾರೆ, ಗುಜರಾತ್ ದಾರ ಇರು. ನನ್ನಪ್ಪ ಅವರು ಸೂಪರ್ ಅಂತ ಹೇಳಿದ್ದಾರೆ, ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಹೌದು, ಇಲ್ಲಿ ಅಂಗನವಾಡಿ ಟೀಚರ್ ಇದ್ದಾರೆ, ತುಳು ಕಲಿಸ್ತಾರೆ, ಡೈಲಿ ಲೈವಿಗೆ ಬನ್ನಿ. ಹೌದೌದು, ನಾನು ಅಂಗನವಾಡಿ ಟೀಚರ್. ಹೌದು. ಅವಳಾಳ ಅಂಗನವಾಡಿ ಟೀಚರ್ ಬೇಡ. ಅಯ್ಯೋ ಆರ್ಕೆ ಅವರೇ, ಮಂಡೆಗೆ ಹಾಕೊಂದುಳ್ಳಿರ್ ಪ್ರಸಾದನ್ನ, ಮಂಡೆಗೆ ಹಾಕೋಚಿ ಪ್ರಸಾದನ್ನ. ಮತ್ತೆ ಸಂಡೇ ಸ್ಪೆಷಲ್ ಏನು ನಿಮ್ಮ ಕಡೆ? ನಮ್ಮ ಕಡೆ ಇವತ್ತು ಚಿಕನ್ ಚಿಲ್ಲಿ. ಇವತ್ತು ನಮಗೆ ಸಂಡೇ ಸ್ಪೆಷಲ್ ಇಜ್ಜಿ ಮಾರ್ರೆ ಒಂದು ಮಂಡೆ. ಗೀತಾ ಸಿಸ್, ನಮಗೆ ಚಿಕನ್ ಚಿಲ್ಲಿ, ಮತ್ತು ವೆಜ್ಜಲ್ಲಿ ಕೊದ್ದೆಲು, ಮತ್ತು ಸಾರು, ಅನ್ನ, ಕಡಲೆ ಮನೋಲಿ, ಮತ್ತು ಪಾಯಸ. ನಮ್ಮ ಸಂಧ್ಯಾ ಟೀಚರ್ ಓಲು, ಸಂಧ್ಯಾ ಟೀಚರ್ ಚೂರು ಬೇಲಿಡುಲ್ಲೇರ ಅಂದು ಬೈಚಿರ್ನಲ್ಲ ಸಂಧ್ಯಾ ಟೀಚರ್. ಬಿಸಿ ಬಿಸಿ ಸಂಧ್ಯಾ ಸಿಸ್ ಬಿಸಿ ಇಲ್ಲೇರು. ಬೈಯಡೆ ರಾತ್ರಿಗೆ 10 ಗಂಟೆ ಲೈವ್ ಉಂಟದೆ ಬಲ್ಲೆ ಸಂಧ್ಯಾ ಸಿಸ್ನ. ಸಿಂಪಲ್ ಮತ್ತೆ ಎಲ್ಲಿ ಹೋದ್ರಿ? ಸಿಂಪಲ್ ಇದ್ದೀರಾ? ಸಿಂಪಲ್ ಇಲ್ಲ ಅಂತ, ಅವ್ರದ್ದು MB ಖಾಲಿ ಆಯ್ತು ಕಾಣಬೇಕು. ಅವರು MB ಖಾಲಿ ಆದ ತಕ್ಷಣ ಹೋಗ್ತಾರೆ. ಒಂಜಿ ಕೂ ಪಾಡ್ಲೆ ತುಕಾರೆಗ್ ಎರೆಗ್ ಒಂಜಿ ಕೂ. ಸಿಂಪಲ್ ಬಾಯ್ ಕೂ ಯಾವೇ. ಹಲೋ. ಓಕೆ ಬಾಯ್ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಬಾಯ್ ಗೀತಾ ಅವರೇ ಬಾಯ್. ಯಾರನ್ನ ಫೋಟೋ ರೆಡಿ ಆತನೆ ರೆಡಿ ಪರ್ಸೆಂಟ್ ಪಾಡ್ಲಿ ಕಣಪುರ್ಲಿ. ಗೀತಾ ಅವರಿಗೆ ಜೈ. ಓಕೆ ಪ್ರಸಾದಣ್ಣ, ಎಂಚೂರು ಬೇಲೆಂಡು ಅಂಚ ಒಂಜಿ ಲೈವ್ ಎಂಡ್ ಮಲ್ಪೆ. ಥ್ಯಾಂಕ್ ಯು ಸೋ ಮಚ್ ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿದೆ ಎಲ್ಲರಿಗೂ ಕೂಡ ಧನ್ಯವಾದಗಳು. ಥ್ಯಾಂಕ್ ಯು ಸೋ ಮಚ್. ಬಾಯ್ ಎಲ್ಲರಿಗೂ. ನಾಳೆ ಬೆಳಿಗ್ಗೆ 8 ಗಂಟೆಗೆ ಸಿಗುವ. ಬಾಯ್ ಪ್ರಸಾದಣ್ಣ. ಬಾಯ್ ಗೀತಾ ಸಿಸ್. ಬಾಯ್ ಸಿಂಪಲ್ ಮಾತಾಡ್ಲ. ಬಾಯ್. ಓಕೆ ಬಾಯ್. ಓಕೆ ಅಂತ ಹೇಳ್ತಾ ಇದ್ದಾರೆ.